ಆತ್ಮೀಯ ಬಂಧುಲೆ ಬಂಟರ ಸಂಘ ಬಜ್ಪೇದ ನೀರಲ್ಲಿ ಕರಿನ 21ನೇ ತಾರೀಕು ದಾಣಿ ಪಾಲ್ದಟ್ಟೆಡ್ ಬಂಟರ ಪಂಪುಣ ಪರ್ಬ ಪಂಪುಣ ರಾಷ್ಟ್ರೀಯ ಕಲೋತ್ಸವ ಸ್ಪರ್ಧೆಡ್ ಪಾಲ್ದೆತೊಂಡಂಚಿನ ನಮ್ಮ ವಲಯ ಸಂಘದ ಕಲಾವಿದರಿಗೆ ಅಂಚನೆ ನಂಗೆ ತರಬೇತಿ ಕೊರ್ನಂಚಿನ ಕೊರಿಯೋಗ್ರಾಫರಿಗೆ ಅಭಿನಂದನೆ ಮಲ್ಪಲಂಚಿನ ಲೇಸದ ಅಧ್ಯಕ್ಷತೆಯನ್ನು ವಹಿಸೋದು ಈ ಸಮಾರಂಭವನ್ನು ಯಶಸ್ವಿ ಮಂಟುಕೂರು ಪಡೆದಕ್ಕೇನೊಂದು ವಲಯಾಧ್ಯಕ್ಷರಂಚಿನ ಶ್ರೀ ಕೆ ರವೀಂದ್ರ ರೈ ಕಲ್ಲಿಮಾರ್ ಮೇರೆನೆ ವೇದಿಕೆಗೆ ಆಹ್ವಾನ ಮಾಡ್ಕೊಂಡುಲ್ಲ ಅಂಜನೆ ವಲಯ ಸಂಘದ ಮಾಜಿ ಗುರುಕಾರ್ಲಂಚಿನ ಶ್ರೀ ಎಸ್ ಜಯರಾಮ್ ಸಂತೇರ್ ದಯಮಲ್ತದ ವೇದಿಕೆ ಬರೋಡು ನನ್ನೊರೆ ಮಾಜಿ ಅಧ್ಯಕ್ಷರು ಶ್ರೀ ಜಿತೇಂದ್ರ ಶೆಟ್ಟಿ ತಲಪಾಟಿ ಗುತ್ತು ಮೇರ್ಲ ವೇದಿಕೆ ಬರೋಡು ವಲಯದ ಮಾಜಿ ಉಪಾಧ್ಯಕ್ಷರು ಕಲಾ ಪ್ರೋತ್ಸಾಹಕರ ನಂಚಿನ ಶ್ರೀ ಪ್ರಸಾದ್ ರೈ ಕಲ್ಲಿಮಾರ್ ಮೇರ್ಲ ಮಂತರ್ಮೆ ಬರೋಡು ವಿನಂತಿ ಮಾಡ್ತೋಣ ವಲಯದ ಕೋಶಾಧಿಕಾರಿ ಯಶವಂತ್ ಶೆಟ್ಟಿ ಜೊತೆ ಕಾರ್ಯದರ್ಶಿ ನಂಚಿನ ರಿತೇಶ್ ಶೆಟ್ಟಿ ಅಂಜನೆ ವಿವೇಕ್ ರೈಕುಲು ಸಂಘಟನಾ ಕಾರ್ಯದರ್ಶಿ ಪ್ರವೀಣ್ ರೈ ಎಲಿಯಾರ್ ಮೇರ್ಲ ವೇದಿಕೆ ಬರೋಡು ವಿನಂತಿ ಮಾಡ್ತೋಣ ಬಹುಮುಖ್ಯವಾದ ಮುರಣಿದ ನಮ್ಮ ತರಬೇತುದಾರರು ಸಂಜಯ್ ಸಾಲ್ಯಾನ್ ಚಿತ್ರಾಪುರ ಅಂಜನೆ ರಕ್ಷಿತ್ ಶೆಟ್ಟಿ ಅಗಲ್ಲ ಮಂತರ್ಮೆ ಬರೋಡು ವಿನಂತಿ ಮಾಡ್ತೋಣ ವಲಯದ ಮಹಿಳಾ ವಿಭಾಗದ ಅಧ್ಯಕ್ಷರು ಅರುಂಧತಿ ಶೆಟ್ಟಿ ವೇದಿಕೆ ಬರೋಡು ವಿನಂತಿ ಮಾಡ್ತೋಣ ಬಲೆ ಯುವ ವಿಭಾಗದ ಅಧ್ಯಕ್ಷರು ನಿಶಾಂತ್ ಶೆಟ್ಟಿ ವೇದಿಕೆ ಬರೋಡು ಮಾತ ಬಂಧುಲೇನೆ ಮೋಕೆಡ್ ಇದಕ್ಕೊಂದು ಇಣಿದ ಕಾರ್ಯಕ್ರಮ ದೇವರನ ಪ್ರಾರ್ಥನೆದ ಒಟ್ಟಿಗೆ ಸುರುಮಲ್ಪಡು ಪಂಡದ್ದು ಕುಮಾರಿ ತ್ರಿಷಾ ಶೆಟ್ಟಿ ಮೇರಡ ವಿನಂತಿ ಮಾಡ್ತೋಣ ಫಲದಾಯಕ ನೀನೇ ವಿನಾಯಕ ಕಾರ್ಯಾರಂಭದಿ ಕರೆಯುವೆ ನಿನ್ನನು ಕಾರ್ಯಾರಂಭದಿ ಕರೆಯುವೆ ನಿನ್ನನು ಕಾರ್ಯಸಿದ್ಧಿ ಬೋಧ ಮಗೆ ವಿನಾಯಕ ಕಾರ್ಯಸಿದ್ಧಿ ಬೋಧ ಮಗೆ ವಿನಾಯಕ ಫಲದಾಯಕ ನೀನೇ ವಿನಾಯಕ ಫಲದಾಯಕ ನೀನೇ ವಿನಾಯಕ ಭಜನಾರಂಭದಿ ಭಜಿಸುವೆ ನಿನ್ನನು ಭಜನಾರಂಭದಿ ಭಜಿಸುವೆ ನಿನ್ನನು ಭಜನ ಸಿದ್ಧಿ ಬೋಧ ಮಗೆ ವಿನಾಯಕ ಭಜನ ಸಿದ್ಧಿ ಬೋಧ ಮಗೆ ವಿನಾಯಕ ಫಲದಾಯಕ ನೀನೇ ವಿನಾಯಕ ಫಲದಾಯಕ ನೀನೇ ವಿನಾಯಕ ನೀನೇ ವಿನಾಯಕ ನೀನೇ ವಿನಾಯಕ ದೇವರನ ಸುಗಿಪುನ್ನು ನಡಪಾದ ಕೊರ್ನಂಚಿನ ಕುಮಾರಿ ತ್ರಿಷಾ ಶೆಟ್ಟಿ ಮೇರೆಗೆ ವಂದನೆ ಸಲ್ಲಿಸಬಹುದು ಇನ್ನಿತ ಈ ಲೇಸದ ಗುರಿಕಾರ್ಮೆನ್ ವಹಿಸಿದಂಚಿನ ಶ್ರೀ ಕೆ ರವೀಂದ್ರ ರೈಕುಲು ನಮ್ಮ ವಲಯಾಧ್ಯಕ್ಷರೇನೆ ಸೇರಿದಂಚಿನ ಸಮಸ್ತ ಬಂಧುಗಳ ಪರವಾದ ಯಾಣ ಮೋಕೆಡ್ ಸ್ವಾಗತ ಮಲ್ಪೋಯ್ ಅಂಚನೆ ವಲಯದ ಮಾಜಿ ಅಧ್ಯಕ್ಷರಂಚಿನ ಶ್ರೀ ಎಸ್ ಜಯರಾಮ್ ಸಂತ ಬೋಲಿಯರ್ ಗೊತ್ತು ಮೇರೆಲ್ಲ ಮೋಕೆಡ್ ಸ್ವಾಗತ ಮಲ್ಪೋಯ್ ನನ್ನೋರೆ ಮಾಜಿ ಅಧ್ಯಕ್ಷರು ಜಿತೇಂದ್ರ ಶೆಟ್ಟಿ ತಲಪಾಡಿ ಗೊತ್ತು ಮೇರೆಲ್ಲ ಮೋಕೆಡ್ ಸ್ವಾಗತ ಮಲ್ಪೋಯ್ ನಮ್ಮ ವಲಯದ ಮಾಜಿ ಉಪಾಧ್ಯಕ್ಷರು ನಮ್ಮ ಮಾತಾ ಪ್ರೋತ್ಸಾಹ ಕುರುದಿಪ್ಪನಂಚಿನ ಶ್ರೀ ಪ್ರಸಾದ್ ರೈ ಕಲ್ಲಿಮಾರ್ ಮೇರೆಲ್ಲ ಮೋಕೆಡ್ ಸ್ವಾಗತ ಮಲ್ಪೋಯ್ ಅಂಚನೆ ವಲಯದ ಕೋಶಾಧಿಕಾರಿಗಳಂಚಿನ ಯಶವಂತ್ ಶೆಟ್ಟಿಗೆ ಸಂಘಟನಾ ಕಾರ್ಯದರ್ಶಿ ನಂಚಿನ ಪ್ರವೀಣ್ ರೈಕ್ಲೆಗೆ ಜೊತೆ ಕಾರ್ಯದರ್ಶಿ ನಂಚಿನ ವಿವೇಕ್ ರೈಕ್ಲೆಗೆ ಅಂಜನೆ ರಿತೇಶ್ ಶೆಟ್ಟಿ ತಲಪಾಡಿ ಬೇರೆಲ್ಲ ಮೋಕೆಡ್ ಸ್ವಾಗತ ಮಲ್ಪೋಯ್ ಮುಖ್ಯವಾದ ನಮ್ಮ ಈ ಕಲೋತ್ಸವದ ತರಬೇತುದಾರರು ಸಂಜಯ್ ಚಿತ್ರಾಪುರ ಮೇರೆಲ್ಲ ಸೇರಿದಂಚಿನ ಮಾತ ಬಂಧುಗಳ ಪರವಾದ ಮೋಕೆಡ್ ಸ್ವಾಗತ ಮಲ್ಪೋಯ್ ನನ್ನೋರೆ ನಂಗೆ ತರಬೇತುದಾರರು ರಕ್ಷಿತ್ ಶೆಟ್ಟಿ ಯಾರೆಲ್ಲ ಮೋಕೆಡ್ ಸ್ವಾಗತ ಮಲ್ಪೋಯ್ ವಲಯದ ಮಹಿಳಾ ವಿಭಾಗದ ಅಧ್ಯಕ್ಷ ನಂಚಿನ ಅರುಂಧತಿ ಶೆಟ್ಟಿ ಮೇರೆಲ್ಲ ಮೋಕೆಡ್ ಸ್ವಾಗತ ಮಲ್ಪೋಯ್ ಯುವ ವಿಭಾಗದ ಅಧ್ಯಕ್ಷರಂಚಿನ ನಿಶಾಂತ್ ಶೆಟ್ಟಿ ಮೇರೆಲ್ಲ ಮೋಕೆಡ್ ಸ್ವಾಗತ ಮಲ್ತೊಂದು ಬೆಲ್ಮ ಗ್ರಾಮದ ಅಧ್ಯಕ್ಷರು ವಿಶ್ವನಾಥ್ ಶೆಟ್ಟಿ ಉಳ್ಳೇರು ಕೋಟೆಗಾರ್ ಗ್ರಾಮ ಸಮಿತಿದ ಪ್ರವೀಣ್ ಶೆಟ್ಟಿ ಉಳ್ಳೇರು ಅಂಜನೆ ಬೋಲಿಯಾರ್ ಗ್ರಾಮ ಸಮಿತಿದ ಅಧ್ಯಕ್ಷರು ಭಾಸ್ಕರ್ ಶೆಟ್ಟಿ ಉಳ್ಳೇರು ಅಂಜನೆ ನಮ್ಮ ವಲಯದ ಕೊಣಾಜೆ ಗ್ರಾಮ ಸಮಿತಿದ ಅಧ್ಯಕ್ಷರು
ಕಕ್ಕೆ ಮಧ್ಯೆ ರಮಣಾಥ್ ಶೆಟ್ಟರು ಅಂಜನೆ ವಲಯದ ನಿಕಟಪೂರ್ವ ಜೊತೆ ಕಾರ್ಯದರ್ಶಿರು ಹಿರಿಯರ ನಂಜಿನ ರಮೇಶ್ ಸೈಕಲ್ ಅಗ್ಲೇನೆ ಮಾತೆರೆಲ್ಲ ಸ್ವಾಗತ ಮಾಡ್ತಂದು ಸೇರಿದ ನಂಜಿನ ಮಾತ ಕಾರ್ಯಕಾರಿ ಸಮಿತಿ ಸದಸ್ಯರನ್ನಗ್ಲೇನೆ ಕಲಾ ತಂಡದ ಸರ್ವ ಸದಸ್ಯರೆಲ್ಲ ಮೋಕೆಡ್ ಸ್ವಾಗತ ಮಾಡ್ತಂದು ನಂಗೆ ಗೊತ್ತಿದ್ದ ಲೆಕ್ಕ ನಮ್ಮ ಬಹುಶಃ ಈ ತಿನ್ನಟ ಕೊರಂದಂಚಿನ ಒಂಜಿ ಬಾರಿ ಯಶಸ್ವಿ ಸ್ಪರ್ಧೆನೆ ಮೊರಣಿ ಬಜಪೇಟ್ ಕೊರ್ತು ನಂಗೆ ಕೊನೆಯ ಆ ಒಂಜಿ ಅವಕಾಶಡು ನಾಲನೆ ತಾಣ ಆ ಒಂಜಿ ಬೈದಡೆ ಸ್ಥಾನ ಮುಖ್ಯ ನಮ್ಮ ಸ್ಪರ್ಧೆ ಮುಖ್ಯ ಅಂಡ ಅವತ್ತಂದೆ ಅವಳು ಸೇರ್ತಿನ ಆ ಕಲಾಭಿಮಾನಿಲ್ಲ ಅಂಜನೆ ನಮ್ಮ ಬಾಂಧವ್ಯರನ್ನ ಆ ಒಂಜಿ ಪ್ರಶಂಸೆಡೆ ನಮ್ಮ ಪ್ರಥಮ ಸ್ಥಾನನೆ ಪಡೆತ ಆ ನೆಟ್ಟಡೆ ವಲಯಾಧ್ಯಕ್ಷರ ತೀರ್ಮಾನ ಮಲ್ತೊಂದು ಇನಿತ ದಿನ ಕಲಾವಿದರಿಗೆ ಅಂಜನೆ ಕೊರಿಯೋಗ್ರಾಫರ್ಗೆ ಒಂಜಿ ಎಲ್ಲ ಅಭಿನಂದನೆ ಸಲ್ಲಿಕೆ ಮಲ್ಪಣಂಚಿನ ಈ ಲೇಸಿನ ಪಡುವಂದಿರಿ ಈ ಸಂದರ್ಭಡು ನಮ್ಮ ಹಿರಿಯರ ನಂಚಿನ ಜಯರಾಮ್ ಸಾಂತೇರ್ ರೆಡ್ ಪಾತೆರ ಶುಭಾಶಯದ ಕಲಾವಿದರಿಗೆ ಕೊರಡೊಂದು ವಿನಂತಿ ಮಾಡ್ತಾರೆ ಅಂಚನೆ ಆತ್ಮೀಯ ರವೀಂದ್ರ ನೇರವಾದಿ ವಿಷಯ ಮಸ್ತ್ ನಮ್ಮ 5 ಗಂಟೆ ಇಸ್ಕೊಂಡ್ಬಿಡಿದ್ದ 7:30 ಗಂಟೆ ನಾನು ಭಾಷಣ ಅಂತ ಅಂಡ ವೇದಿಕೆ ಮಾತ ಬಂದಲೆ ಮುರಣಿ ಬಜ್ಪೇಗೆ ಹೋದು ಅವಳು ನಮ್ಮ ಹೂವು ನಟನೆನ ಅಥವಾ ವಾಕ್ ರೀತಿಯ ಆ ರೀತಿ ನಮ್ಮ ಪ್ರದರ್ಶನ ಕೊಡ್ತಾನ ಅಂಜನ ಪ್ರದರ್ಶನ ಕೊಡ್ತಾನ ಸರ್ವ ಬಂಧುಲೆ ಇನ್ನೇ ನಂಗೆ ಮುರಣಿ ನಾಲ್ನೇ ಪ್ರಶಸ್ತಿ ಸಿಕ್ಕಿದ್ದು ಮಸ್ತ್ ಜನಕ್ಕೆ ಮಾತ್ರ ಬೇಜಾರಾದ ನನ್ನ ವಿಚಾರ ಗೊತ್ತಾಗ ಅಣ್ಣ ನಿಖಿಲದಲ್ಲಿ ಹೆಚ್ಚೆ ಎನ್ನ ಅಭಿಪ್ರಾಯ ಕೊರಿಯೋಗ್ರಾಫರ್ಸ್ ಅದು ಕೊಟ್ಟು ಸುಮಾರು 101 ಜನ ಅನ್ನು ತರಬೇತಿ ಮಂತದ ಅಲ್ಪ ಅಂಚಿನ ಒಂಜಿ ವೇದಿಕೆ ನಂಗೆ ತಿಕ್ಕೊಡಿದ್ದ ನಂಚಿನ ಆ ಮಟ್ಟದ ಪ್ರಶಸ್ತಿ ಸಿಕ್ಕಿದ ನಮ್ಮನ್ನ ನಿಜವಾದ ಮಾತಾಡಿಗೆ ಮಾನಸಿಕ ಭಾರಿ ಬೇಜಾರಾದ ಸಂಗತಿ ಅಂಡ ಬಂದರೆ ನಮ್ಮ ಅರ್ಹತೆ ಇದ್ದು ನನಲ್ಲ ನಂಗೆ ಕೆಲವು ವಿಷಯಗಳು ನಂಗೆ ಆ ಪ್ರಶಸ್ತಿ ತಿಕ್ಕೊಡು ನನ್ನ ಹತ್ರ ಹೂವೇ ಒಂದು ನಂಗೆ ಆಯ್ತಾ ಫಲ ತಿಕ್ಕೊಡು ನಾಡ ದೇವರನ್ನ ಇಚ್ಛೆ ಮುಖ್ಯ ದೈವೇಚ್ಛ ಇಚ್ಛೆ ಅಂದ್ರೆ ಓಲ ನಂಗೆ ದೇವರನ್ನ ಇಚ್ಛೆ ಅಂಡ ದೇವರು ತೊಂದರೆ ಮತ್ತು ಮುನಿದು ನಂಗೆ ತಿಕ್ಕಂದ್ರೆ ಅಂದ್ರೆ ಅಂಡ ಹೂವೇ ಒಂದು ವಿಷಯಡು ನಂಗೆ ಹೂವೇ ಇತ್ತನಲ್ಲ ದೇವರನ್ನ ಅವು ನಿರ್ಣಯ ಕೂಡ ಅಂಚ ಅದಕ್ಕೆ ಒಂಜಿ ಎಲ್ಲೇ ಉದಾಹರಣೆ ಯಾನೆ ಸರಳ 30 ವರ್ಷ ತುಂಬು ಸರ್ಕಾರಿ ಅಧಿಕಾರಿಗಳನ್ನ ಒಂದು ಸ್ಪೋರ್ಟ್ಸ್ ಜಿಲ್ಲೆಡೆ ಆಯ್ಕೆ ಆದ ರಾಷ್ಟ್ರ ಮಟ್ಟ ಒಂದು ರಾಜ್ಯ ಮಟ್ಟಕ್ಕೆ ಹೋಯ್ತು ತುಮಕೂರು ಸ್ಟೇಡಿಯಂ 400 ಮೀಟರ್ಸ್ ಯಾರು ಫಸ್ಟ್ ಬತ್ತದಾಂಡು ಪೂರ ರೌಂಡ್ ಆದ ಮಾತೆಲ್ಲ ಮಂಗಳೂರು ಬಂದು ಕ್ಲಾಪ್ ಮಾಡಿದೆ ಆ ಪರ್ತು ಯಾನು ದಾನ ಲೈನ್ ಟಚ್ ಆದ ఆయన ಸೆಕೆಂಡ್ ದಾನ ಮಸ್ತ್ ಫಿರೌಲಿ ಸೆಕೆಂಡ್ ದಾನ ಲೈನ್ ಏನು ಟಚ್ ಆಯ್ತು ಕನ್ಫರ್ಮ್ ಎಂಕ ನಿಜವಾದ ಮಾತೆಲ್ಲ ಬತ್ತಾ ಆತನದ್ದು ಅಂತ ಆ ವೇರಿ ಮುರಣಿ ನಿಖಿಲ್ಲ ಮುರಣಿದ ನಿಖಿಲ್ಲ ಆ ಪ್ರತಿಭೆಯನ್ನು ಟಿವಿ ಹಿಡಿತು ಒಂದು ಎಷ್ಟೋ ಜನದಲ್ಲ ಟಿವಿ ಹಿಡಿದು ಅಕ್ಕ ಹೃದಯ ನಿಖಿಲ ಫಸ್ಟ್ ಬಸ್ ಆತ ಅವಳು ಪ್ರಶಸ್ತಿ ಕಂದಪ್ಪಡ ಅಂಡ ಆ ಪ್ರಶಸ್ತಿ ನಿಖಲೆ ಪ್ರಯತ್ನ ಬರ್ತಾರ ಈ ಕೊರಿಯೋಗ್ರಾಫರ್ಸ್ಗಳೇ ಬಂದ್ರೆ ಭಾರಿ ಪ್ರಯತ್ನ ಬರ್ತಾರೆ ಯಾನ ಟಿವಿ ಹಿಡಿದು ತಡೆ ಹಿಡಿತು ಒಂದು ಮಾತಾಡ್ತಾರೆ ಅತ್ಯುತ್ತಮವಾದ ನಿಖಲು ಪ್ರತಿಯೊಂದು ವಿಚಾರವನ್ನ ನಿಖಲ ಪ್ರತಿಭೆಯನ್ನು ಧ್ವಜಾದಾರ ಅರ್ಘವಾಗಿ ಪಡಿತಾರೆ ಅಂಡ ದೇವರನ್ನ ನಂಗೆ ನನ್ನ ಇಚ್ಛೆ ಇಚ್ಛೆ ಅಂಡ ನನ್ನ ದುಂಬುದಕ್ಕೆ ಪ್ರಯತ್ನ ಐದು ಮಲ್ಲ ವಿಚಾರವನ್ನು ನಾನು ಮುರಾಣಿದಕ್ಕೆ 101 ಜನ ಸೇರಿದ ಪಾರ್ಟಿಸಿಪೇಟ್ ಮಾಡ್ತದ ನಮ್ಮ ಇಡೀ ಉಳ್ಳಾಲ ವಲಯದ ಬಂಧು ಬೇಗ ಜಾಗ ಹಿಡಿದು ಬತ್ತು ಒಂಜಪ್ಪೆ ಬಾಳ್ಲಕ್ಕ ಭಾರಿ ಆತ್ಮೀಯತೆ ಇದೆ ಮುರಾಣಿದ ಒಂದು ಕಾರ್ಯಕ್ರಮ ಮಂತ್ರ ಆ ಸಂತೋಷ ಹೇಳ್ಕೊಂಡು ನನ್ನ ಮಿತ್ರಗಳನ್ನು ಹೂವೇ ಕಾರ್ಯಕ್ರಮ ಭಾರಿ ಪುರುಳು ಮಾತೆಲ್ಲ ಒಂಜಪ್ಪ ಅಲ್ಲಕ್ಕ ಪ್ರಯತ್ನ ಮಾಡ್ತದೆ ಆ ಪ್ರಶಸ್ತಿ ಪಡೆಯುವ ನಚ್ಚಿನ ದೇವರ ಪ್ರಾರ್ಥನೆ ಮಾಡ್ಕೊಂಡು ನನ್ನ ಪಾತ್ರ ವಿರಾಮ ಶುಭಾರೈಕೆ ಹಿರಿಯರು ಎಸ್ ಜಯರಾಮ್ ಸಾಂತರಿಗೆ ವಂದನೆ ಸಲ್ಲಿಸ ಒಂದು ರೆಡ್ ಪಾತೆರ ಸೇರಿದ ಮಾತ ಕಲಾವಿದರೆ ಪಾತೆರನ ಸಮಯ ಕೇನೆಲ್ಲ ತಾಳ್ಮೆ ಉಪ್ಪಂದೆ ಅಂಡ ಯಾನ್ 5 ನಿಮಿಷ ಪಾತೆಂದ 5 ನಿಮಿಷಾಲ ಅಣಿಕ್ಲಿಂಗ್ ಕೇನ್ ಪವೆ ಅರ್ಧ ಗಂಟೆ ಪಾತೆಂದ ಅರ್ಧ ಗಂಟೆಲ ಅಣಿಕ್ಲಿಂಗ್ ಕೇನ್ ಪವೆ ಅಂಡ ಆ ಸ್ಪರ್ಧೆ ಮೂಳಿಜ್ಜಿ ಸತ್ಯ ಪಂಪೆ ಮಿಕ್ಕಲ್ನ ಕಾರ್ಯಕ್ರಮ ಹಿಂಗೆ ಬರ್ರೆ ಆಗ್ತದೆ ಮಾಸ್ಟರ್ ಯಾ ಪನಂತ ಹಿಂಗೆ ಸುಳ್ಳ್ಯಾಡ ಭಾರಿ ಅಗತ್ಯ ಕಾರ್ಯಕ್ರಮ ಇತ್ತು ಅಂಡ ನಮ್ಮ ಕಾರ್ಯಕ್ರಮವನ್ನು ಯಾನ ಬೊಕ್ಕ ಲೈವ್ ವೀಕ್ಷಣೆ ಮಾಡ್ತಾರೆ ಎಡ್ಡೆ ಪರ್ಫಾರ್ಮ್ ಅಲ್ದಾರೆ ಬಂಟ್ರ ಸಂಗೋಡು ಎನ್ನ ನೆನಪು ಪ್ರಕಾರ ಎನ್ನ ಅವಧಿಡ್ಲ ಕಾರ್ಯಕ್ರಮ ಆತಂದು
ನೆನಪು ಮಲ್ಪೇನು ಚಂದ್ರಾಸಟ್ಟಿ ಅಂತ ನಾವು ಅದಿಡು ಎಂಕಲು ವರುಣ್ ಬಾರ್ಡ್ ರಘುವಣ್ಣನ ಹೋಟೆಲ್ ಪ್ರಾಕ್ಟೀಸ್ ಮಂತ್ರ ಕಾಲಘಟ್ಟ ಅಪ್ಪಗ ಮಲ್ದ ಕಾರ್ಯಕ್ರಮ ಮಲ್ದ ನಮಗೆ ನಂಗೆ ಕಾರ್ಯಕ್ರಮ ಹೊಸತ ಸತ್ಯ ಬಂದೆ ಮಾತೇರಂತ ನಿಖಿಲ್ ಬೆಸ್ಟ್ ಮಲ್ದ ನಿಖಿಲ ಮಂಡ್ಯ ಫಸ್ಟ್ ಪೂಜಾ ಯಾನ್ ಸತ್ಯ ಬಂದ್ಪೆ ಭಾರಿ ಪೊರ್ಲುದ ನಿಖಿಲ್ನ ಪ್ರೆಸೆಂಟೇಷನ್ ಆಗ್ತದೆ ಅಂಡ ಒಂಜಿ ನೆನಪು ನಿಖಿಲ್ನ ಮಂಡ್ಯ ಜಡ್ಜ್ಮೆಂಟ್ ಬಾಕ್ಸ್ ಡಿಸಿಷನ್ ಬೇತೆ ಮನಮುಟ್ಟುನ ಕಾರ್ಯಕ್ರಮ ಬೇತೆ ನಮ್ಮ ನಿಖಿಲ್ನ ಕೊರಿಯೋಗ್ರಾಫರ್ ಏತ್ ಪ್ರಮಾಣಗಳಲ್ಲಿ ನಿಖಿಲ್ ರೆಡಿ ಮಾಡ್ತಾರೆ ಅಕ್ಕಲ್ನ ಪರಿಣಾಮದ ಚೌಕಟ್ಟು ನಿಖಿಲ್ ಕೆಲಸ ಮಲ್ತಾರ ಕೆಂಡ ಖಂಡಿತ ಮಲ್ತಾರೆ ಅಂಡ ಒಂಜಿ ರೆಡ್ ಮೂಜಿ ಎಲೆಯಲ್ಲಿ ವ್ಯತ್ಯಾಸ ಇತ್ತು ನಿಖಿಲ್ ಗಮನ ಉಪ್ಪೋಡು ನಾನು ಏಳರ ಪಂಡ್ರಾಪುಜಿ నేను ಮಾಸ್ಟರ್ ರಿತೇಶ್ ಒಂಜಿ ರೆಡ್ ಮೂಜಿ ಪಾಯಿಂಟ್ ಕೊಡ್ತೇನೆ ನಾನು ಹೊರ ದಯ ಗೊತ್ತಿದ್ದು ಸಹಜ ಅಂಡ ಫಸ್ಟ್ ಬತ್ತನ 4 ಮಿಸ್ಟೇಕ್ ಬತ್ತು ನಿಖಿಲ್ ಒಂಜಿ ಬತ್ತಂಡ ಫಸ್ಟ್ ಮಂತಿನ 4 ಬತ್ತು ಉಪ್ಪರ್ಲ ಅಂಡ ಒಟ್ಟು ಜಡ್ಜ್ಮೆಂಟ್ ಬಾಕ್ಸ್ ಓ ಪಾಯಿಂಟ್ ಬರ್ಕೊಂಡು ಐಕ್ ಪ್ರಶಸ್ತಿ ನಿಖಿಲ್ ಗೊತ್ತಿಜ್ಜಿ ಎಂಗು ಮಸ್ತು ಜನ ಬಜ್ಪೇಡ್ ಸಂಬಂಧಪಟ್ಟನಾಗ್ಲಿ ಯಾನು ಬಜ್ಪೇಗೆ ಸಂಬಂಧಪಟ್ಟನೈ ಎಂಗು ಮಸ್ತು ಜನ ಪಂಡ್ಯರು ನಿಖಿಲ್ನ ಭಾರಿ ಪೊರ್ಲುದ ಪರ್ಫಾರ್ಮೆನ್ಸ್ ಪಂಡ್ಯ ಸತ್ಯ ಪಂಡ ನಮ್ಮ ಪಾತ್ರನು ಹೃದಯ ನಾನು ಸತ್ಯ ಪಂಡ ಇದು ಎಂಕ್ ವ್ಯತ್ಯಾಸ ಪಂಡ ಎಂಕ್ ವ್ಯತ್ಯಾಸ ತೋಜಿ ಹಿಂದೆ ಪಂಡ್ಯ ವ್ಯತ್ಯಾಸ ಬರ್ಕೊಂಡು ಪಂಡ್ಯ ಆ ದೃಷ್ಟಿ ನಿಖಿಲ್ ಒವೇ ಕಾರಣ ನೋಡು ನಿಖಿಲೇ ಮುರಣಿ ಬೇಜಾರಾಗ್ತದೆ ಖಂಡಿತ ಬೇಜಾರು ಎಂಕ್ಲಾತನ್ ಮಾರ ಯಾನು ಒಂಜಿ ಗಳಿಗೆ ರಷ್ಟಿ ಜನ ನಿಖಿಲೊಟ್ಟಿಗೆ ಎನ್ಮ ಗಂಟೆ ಊಟ ಕುಂತಿರೋ ದಯಪಂಡ ಖಂಡಿತವಾದ ನಂಗೆ ಒಂಜಿ ಎಡ್ಡ ಪ್ರಶಸ್ತಿ ಉಂಡು ಬಣ್ಣ ದೃಷ್ಟಿ ಫಸ್ಟ್ ಉಪ್ಪು ಸೆಕೆಂಡ್ ಉಪ್ಪು ಇತ್ಯಾದಿ ಉಪ್ಪು ಬಣ್ಣ ದೃಷ್ಟಿ ಎಂಗ್ಲು ಕಾತುಕೊಂಡಿದ್ದು ಬೇತೆ ಉದ್ದೇಶದ ಆಲೋಚನೆ ದಯಪಂಡ ಎಂಕ್ಲೆಗ್ ಭಾರಿ ತುಂಬುದ ಬೇನೆ ಉಂಟು ದಾದ ಬೇನೆ ಉಂಟು ನಿಖಿಲೆ ಗೊತ್ತುಂಡ ಭಾರಿ ಮಂಗಮೈದ ಈ ವ್ಯವಸ್ಥೆದೊಟ್ಟಿಗೆ ನಮ್ಮ ಸ್ವಂತ ಭವನ ಇತ್ತೆ 2018 ಬೊಕ್ಕ ಐಕನಿಗೂ ಒಳೋರು ಬಂತು ಅಂತ ಅಪ್ಪಗಲ ನಮ್ಮ ಒಂಬಗಿ ದೂರ ಬತ್ತ ಮಾರ ನಮ್ಮ ಈತೆಡ್ಡ ಮಲ್ತ ಅಕ್ಲೆಗೆ ಕೊರಿಯರಿ ಇದು ಸಹಜವಾದ ಬರ್ಪಣಂಚಿನ ಒಂಜಿ ಹಿರಿಯರು ಅಣ್ಣೆ ಒಂಜಿ ಬಾರಿ ಶೋಕದ ಉದಾಹರಣೆ ಕುರಿಯರಿ ಅಂಚಿನ ಉದಾಹರಣೆ ಪತ್ತುಂಡು ನಾನು ಸತ್ಯ ಮಂದಿ ರಿತೇಶಿರ ನಮ್ಮ ಒಂಜಿ ಬಲ್ಲಡು ಸೋತಿನ ಏತಾವು ಮಾರ ಎಂಕಲ್ನಾಥ ಕಬಡ್ಡಿ ಮ್ಯಾಚ್ ಸೋತನ ಕಬಡ್ಡಿ ಪ್ಲೇಯರ್ಸ್ ಇದ್ದಾರೆ ಮಾಸ್ಟರ್ ಇರಿ ಸೋಲುನು ಅಯ್ಯಷ್ಟೇ ಗೆಲುವು ತುಯಿನ ಎನ್ನಾಟ ಕಬಡ್ಡಿ ಸೋತಿನೇ ಏರ್ಲಾಜಿ ಕಬಡ್ಡಿ ಟೀಮ್ ಹಗ್ಗ ಜಗ್ಗಾಟ ಎಂಕಲ್ನ ಶಕ್ತಿ ಭಾರತ ವಂಶಾಲ ಭಾರಿ ಮಲ್ಲ ಟೀಮ್ ಎಡ್ಡೆ ಡಿಸಿಷನ್ ಮ್ಯಾಚ್ ಸೋತದ ಎಡ್ಡೆ ಮ್ಯಾಚ್ ಗೆಲ್ತಿನ ಕಮ್ಮಿ ಆಂಡ ಗೆಲ್ತಿನೆಟ್ಟು ಜೀವನಡು ನೆನಪು ಅರಿವುನ ಅಂತ ಮಲ್ಲ ಗೆಲುವು ಎಂಕ್ಲಿಗೆ ದೇವರು ಕೊಡ್ತೀರಿ ಅವು ಭಾರಿ ಲೇಟ್ ಆಗ್ತದೆ ಮದ್ಮೆ ಅದು ಜೋಕ್ಲ ಆದಿತ್ತು ಪವರ್ ಲಿಫ್ಟಿಂಗ್ ನ್ಯಾಷನಲ್ಸ್ ಮದ್ಮೆ ಅದು ಜೋಕ್ಲ ಆದಿತ್ತು ಅಪ್ಪಗ 22 ಪ್ರವೀಣ್ ನನ್ನ ಮನಸ್ಸು ಮಾತ್ರ ಇತ್ತೀನಿ ಯಾನ ಅತ್ಲೆಟ್ ಎಲ್ಲ ಕೆನರಾ ಕಾಲೇಜ್ ಓವರ್ ಚಾಂಪಿಯನ್ ಆ ಚಾಂಪಿಯನ್ ಯಾರ 7 ವರ್ಷ ಮುಗಿದು SLC ಬಲ್ಪೆರ ಶುರು ಬಂತದೆ ಫೈನಲ್ ಇಯರ್ ಚಾಂಪಿಯನ್ ಆಗ್ತದೆ ಅಂಡ ಯಾನ್ ಪಂಪೆ ಒಂಜೊಂಜಿ ನಿರೀಕ್ಷೆಗೆ ಮುಟ್ಟಿನ ರಿಸಲ್ಟ್ ದಿಗ್ಗಿಜುಂಡಲ್ಲ ನಮ್ಮ ಆತ್ಮತೃಪ್ತಿ ಪಂಪೇರು ಖಂಡಿತವಾದ ಭಾರಿ ಪೊರ್ಲು ಪ್ರೆಸೆಂಟ್ ಮಾಡ್ತಾರೆ ಒಟ್ಟು ನಮ್ಮ ಕಾರ್ಯಕ್ರಮವನ್ನು ಮನಪೂರ್ವಕ ಯಾನ್ ಆ ಸ್ಪಾಟ್ ರಿಜ್ಜಿನ ಯಾನ್ ಗಮನಿಸಿ ಆ ದೃಷ್ಟಿ ಪಂಪೆ ಬೊಕ್ಕೊಂಜಿ ನಿಖಿಲೆ ಕಿವಿ ಮಾತು ಉಂಟು ದಾಯ ಪಂಡ ಇಂದು ಮೂಲು ಸೇರ್ದಿ ನಮ್ಮ ಮಾತ ಬಂಟೆ ಆ ದೃಷ್ಟಿ ಮಾಸ್ಟರ್ ಸಂಘನು ಏರು ನಡಪಾವಡು ಏರು ಬುಳೆಪಾವಡು ಪಂಡ ನಿಖುಲು ಎಲ್ಲ ಯೂತ್ ಇಂದು ಕಲೋತ್ಸವ ಮುಗಿದುಜಿ ನೆನಪುಪ್ಪಾಡು ಯುವ ಅಧ್ಯಕ್ಷರ ವಿಶೇಷವಾದ ಬಕ್ಕ ರಿತೇಶ್ ಶೆಟ್ರ್ ನಿಖಿತ ಪಂಪುಣ್ಯ ಇಂದು ಯಂಗ್ ಗ್ರಾಮದ ಅಧ್ಯಕ್ಷರನ್ನ ಕುಳ್ಳ ಕಲೋತ್ಸವ ಮುಗಿದುಜಿ ದಾಯಪಂಡ ನೇತೃತ್ವ ವಹಿಸೋಡು ಎಲ್ಲ ನೋಟು ದಾಯಪಂಡ ಸಂಘಟನೆ ಒಯ್ಟ ಆಪುನ ಒಂಜಿ ಕ್ರೀಡೆ ಸ್ಪೋರ್ಟ್ಸ್ ಬೊಕ್ಕೊಂಜಿ ಕಲೋತ್ಸವ ನಂಗೆ ದಾಯಪಂಡ ನಂಗೊಂಜಿ ಫ್ಯಾಮಿಲಿದ ಭಾವನೆ ಪಟ್ಟು ಈ ಭೂಮಿದ ಈ ಹಾಲ್ದ ಸಂಬಂಧ ಸೃಷ್ಟಿ ಯಾನ್ ದಾದ ಪಂಪೆ ಪಂಡ ನಿಖಿಲು ದಾಯ ನೇನು ಜವಾಬ್ದಾರಿ ಎತ್ತೋದು ಸೋಪುಣ ಬೇಜಾರ ಬರ್ಚಿ ಮಾರ ಯಾನ್ ಪೋಪುಣೆಜ್ಜಿ ಸಾಧ್ಯನೇಜಿ ಮಾರ ಪೋಪುಣೆಜ್ಜಿ ಬಂದ್ರೆ ಪೋಪುಣೆಜ್ಜಿ ಬಂದ್ರೆ ನಿಖಿಲೆ ಸಾಧ್ಯನೇಜಿ ನಿಖಿಲ್ ಬರೋಡೆ ಇದೆ ದಯಪಂಡ ಮಕ್ಕಳು ನೀನು ಕೊನೆಯರೇ ನೀನು ನಮ್ಮ ಬಂಟ್ರಿ ಸಂಘನ ಕೊನೆಯರೇ ಅಣ್ಣಗೆ 80 ಆಂಡು ನನ್ನೊಂದು ಅಧ್ಯಕ್ಷರಿಗೆ 77 ಆಂಡು ಯಾ ಮಾಜಿ ಅಧ್ಯಕ್ಷರ ಬಂದು ರವೀಂದ್ರ ಮಾಸ್ಟರ್ಗಳ 70 ಕಮ್ಮಿ ಪ್ರಾಯದ ಎನ್ನೆದು ಚೂರು ಮಿತ್ರ ರವಿ ಅನ್ನಿ ಇಂಗುರ ಜನ ಕಮ್ಮಿದ ಪಂಪುಣಿ ಉದಾಹರಣೆ ಸಂಘನೆ ಕೊನೆಯರೇ
ಸಂಘನ ಕೊನೆಯ ನೆಟ್ಟು ಈ ಯೂತ್ ಬರಡು ಯುವಕ ಅಧ್ಯಕ್ಷ ಅವಡು ಬೊಕ್ಕೊಂಜಿ ಕಾಲಕಟ್ಟೋಡು ಕಾರ್ಯದರ್ಶಿ ಅವಡು ಜೊತೆ ಕಾರ್ಯದರ್ಶಿ ಅವಡು ಸಂಘಟನೆದ ಕೆಲಸ ಮಾಡ್ಕೊಡು ಅಧ್ಯಕ್ಷ ಅವಡು ಅಪ್ಪ ಏರು ಕೊನೆಯರ ಬಂಡ ನಿಖಿಲೆ ಮುರಣಿ ಏರು ಬೇಜಾರದಿ ಅಂತ ಪೋಪುಜಿ ಬಂಡರ ನಿಖಿಲ್ ಸಂಘನ ಕೊನೋಡು ಬಂಡ ದೃಷ್ಟಿಡು ಮನಸ್ಸಿನ ಬೇರೆ ಚಾಲೆಂಜ್ ಆದ್ಯ ತೊಳ್ಳಿ ಸೋತಿನಿ ಸತ್ಯ ನನಗೆ ಗೆಲ್ಪುವ ಎಂಕುಲು ಇನಿಲ ಆಸೆ ಉಳ್ಳ ಮರ ಆನಂದ್ ಶೆಟ್ರೆ ಇನಿಲ್ಲ ನಮ್ಮ ನೆಕ್ಸ್ಟ್ ಕಲೋತ್ಸವ ಗೆಲ್ಪುವ ಇದು ಆಸೆ ಎಂಕ್ಲಿಗೆ ಇತ್ತೆಲ್ಲ ಆಸೆ ಉಂಟು ಆಡಿದ ಎಂಕುಲು ಆತು ಬರ್ತು ಕಾತು ಕೂತಿಂದ ಈ ಸಲ ನಮ್ಮ ಜೋಬು ಫಸ್ಟ್ ಬರ್ಪೇರಿ ಅಂಚಾದ ಯಾನ್ ಬಂಪೆ ನಂಕ್ ಜವಾಬ್ದಾರಿ ಹೆಚ್ಚಿಗೆ ಅವಂದೇ ಪೋಪುಡು ನಿಖುಲು ಎಲ್ಲದ ದಿನಕ್ಲೆಡು ಚಿತ್ರಕ್ಕ ಮಂತನ ಶಾರದಕ್ಕ ಮಂತನ ನಿಶಕ್ಕ ಮಂತನ ಸಸ್ಯಕ್ಕ ಮಂತನ ಮಾತ ರೋಲ್ ಮಲ್ಪೋಚ ಸಸ್ಯಕ್ಕ ಮಲ್ಪೋಚ ನಿಖುಲು ಏತ್ನಾಡೆ ಮಲ್ಪೋರಿ ನಾನು 5 ವರ್ಷ ಈರು ಮಲ್ಪರು ಈರು ಪೋಳೆ ಮಾರ್ರೆ ಯಾನ್ ಬರ್ಪಿದ್ದೀನಿ ಶಾರದಕ್ಕ ಎಲ್ಲಂಜೆ ಮಲ್ಪೇರು ನನ್ನ ಎಂಕಿ ಯಾವ ಅಪ್ಪಗನ ಏರ್ ಮಲ್ಪೋಡು ಈ ಲೈನ್ ಜೋಪುಲ್ ನಿಖಿಲ್ ಮಲ್ಪೋಡು ಅಂಚೆನೆ ನಿಖಿಲ ಮಲ್ಪೋಡು ಆ ದೃಷ್ಟಿಡು ಯುವಕರಿಗೆ ಜವಾಬ್ದಾರಿ ಉಂಡು ಯುವತಿಯರಿಗೆಲ್ಲ ಜವಾಬ್ದಾರಿ ಉಂಡು ಸಂಘನು ಮುನ್ನಡೆಸಲು ನಿಖಿಲೆ ಅವೇ ಒಂದೇ ಪೀಳಿಗೆ ಒಪ್ಪುಜಿ ಎಂಕುಲು ನಿಖಿಲೆ ಸಹಕಾರಿ ಆದ ಉಪ್ಪ ನಿಖಿಲೆ ಮಾರ್ಗದರ್ಶನ ಸಲಹೆ ಬೊಕ ದೇವರ ಶಕ್ತಿ ಕೊರ್ನ ಒಂಚೂರು ದುಡ್ಡು ಕೊರುವ ಎಡ್ಡೆ ಕೆಲಸ ಮಲ್ಪಾರೆ ಪಂಡ ಪಾತ್ರದ ಒಟ್ಟಿಗೆ ನಿಖಿಲು ಓಲ್ಲ ಹತಾಶೆ ರಾವಚ್ಚಿ ನಿಖಿಲ ಕಂಡಪಟ್ಟೆ ಟ್ಯಾಲೆಂಟ್ ಉಂಡು ಯಾನು ವಿಶೇಷವಾದ ಕೊರಿಯೋಗ್ರಾಫರ್ ನಕಲೆ ಅಭಿನಂದನೆ ಕೊರ್ಪೆ ಈ 100 ಜನಕ್ಲೇನ ತಾಂಗದ ಒಂಜಿ ವ್ಯವಸ್ಥೆದ ಅಡಿಗೆ ಕೊಣಪ್ಪನ ಕೆಲಸ ಬಾರಿ ಮಲ್ಲ ಕಷ್ಟ ನಮ್ಮಲ್ಲ ಮಸ್ತ್ ಕಾರ್ಯಕ್ರಮ ಭಾಗವಹಿಸಿದ ಸಮಯ ಬರ್ರೆ ಎಂಕ್ಲೆಗೆ ಆತಿಜಿ ನಿಖಿಲೆಗೆ ಅಭಿನಂದನೆ ಕೊಡ್ತು ನಿಖಿಲೆಗೊಂದು ಚಾಲೆಂಜ್ ಒವೇ ಕಾರಣಡು ಬೇಜಾರು ಸಹಜ ಏತು ಸೋಲ್ಪರು ಆತ ಗೆಲ್ಪುನ ಆಸಕ್ತಿ ಹೆಚ್ಚಾಪು ಅಂಚಾದ ಪುನಃ ಖಂಡಿತ ಒವೇ ಕಾರಣಡು ಈ ಸಂಖ್ಯೆ ಕಮ್ಮಿ ಆರಬಲ್ಲಿ ನೆಕ್ಸ್ಟ್ ಕಲೋತ್ಸವ ಏಪ ಅಂದ್ ಡೇಟ್ ತುಳಿ ಐಕ್ಕಲ ರೆಡಿಯಾಲೆ ಇಂದು ಮುಗಿಯರೆಜ್ಜಿ ಇಂದು ಉಂತುನ ನೀರತ್ತು ಇಂದು ಪರಿಪೂರ್ಣ ನೀರು ಯಾನ್ ದಯಮಂತ ಬಂಪೆ ರವೀಂದ್ರ ಮಾಸ್ಟರ್ ಬಾರಿ ಖುಷಿಟ್ಟು ಪಂಡೇರಿಗೆ ಮುರಣಿ ನಿಖಿಲಿಗೆ ಅಭಿನಂದನೆಗೆ ಯಾನ್ ಮನಸ್ಸು ಕೊರ್ಪೆ ಎಂಕ್ ಬಾರಿ ಖುಷಿ ಅಂಡಿ ದಯಪಂಡ ಆರು ಎಂಡಕ್ಕೆ ಯಾನ್ ಸೇರೊಂದು ಅಂಡ ಇತ್ತೆ ಮೋಸ್ಟ್ಲಿ ಪ್ರಸಾದ್ ರೇಖೆ ಸೇರ್ದಿರಂದು ಎನ್ನ ಅಂದಾಜಿ ಗೊತ್ತಿಚ್ಚಿ ಯಾನ್ ಕೇಳ್ತಿಜ್ಜಿ ಆರು ಏತೋ ಜನ ಸೇರುವ ಈ ಕಾರ್ಯಕ್ರಮಕ್ಕೂ ನಂಗೆ ದೇವರು ಐಕ್ಕಲ ಕಮ್ಮಿ ಮಲ್ತಿದ್ದೀರಿ ಅಂಚಾದ ಪುನಃ ನಿಖಿಲ ಆಸಕ್ತಿ ಕಮ್ಮಿ ಆವಂದೆ ನಿರಂತರ ಈ ಸಂಘಟನೆ ಇಂಚೆನೆ ಗಟ್ಟಿ ಆವಡು ನಮ್ಮ ಬಂಟ್ರ ಸಂಘ ಗಟ್ಟಿ ಆತನಿ ಇಂಚಿನ ಕಾರ್ಯಕ್ರಮ ಪಂಪೇನ್ ನೆನಪುದಿ ಕ್ರೀಡೆಡ್ಲ ಕಲೋತ್ಸವಡ ನಮ್ಮ ಸಂಘ ಗಟ್ಟಿ ಆತೀನಿ ಆ ದೃಷ್ಟಿಡು ಒವೇ ಕಾರಣ ಸ್ಟೆಪ್ ಬ್ಯಾಕ್ ಆವರ್ಚಿ ಖಂಡಿತವಾದ ಯುವಕಿಯರ ಮಾತಿರಲ ಶಕ್ತಿ ಸಂಘಗೂ ಬೋಡುಕೊಂಡು ಪಾತ್ರದೊಟ್ಟಿಗೆ ದುಂಬುದ ದಿನಕ್ಲೆಡಿ ನನ್ನಾತ ಕಾರ್ಯಕ್ರಮ ಕೊಟ್ಟಿನ ಶಕ್ತಿ ನಂಗೆ ನಮ್ಮ ಸೀಮೆದ ಒಡೆಯ ಸೋಮನಾಥಿ ಕೊರಡುಕೊಂಡು ಪಾತ್ರದೊಟ್ಟಿಗೆ ಎನ್ನ ನಿಖಿಲಿಗೆ ಮಾತಿರಲ ಅಭಿನಂದನೆ ಪಂಡಿದೆ ಎನ್ನ ಪಾತ್ರ ಸಿದ್ದೇಂದ್ರ ಶೆಟ್ಟನ ಅಭಿನಂದನದ ಪಾತ್ರಗಳು ಧನ್ಯವಾದ ಕೊರೊಂದು ನಂಗೆ ಬೇಜಾರಾತಲ್ಲಿ ಪಂಡ ನಮ್ಮ ಪ್ರಯತ್ನ ಆದಿತ್ತು ಒಂಜಿ ಇಲ್ಲಲು ಒಂಜಿ ಐನಾಚಾರ ಇತ್ತನೇ ಸಮಸ್ಯೆ ಓಪುಚಿತ್ತದ ಕಾಲು ಅಂಚಿನಲ್ಪ ಬೇತೆ ಇಲ್ಲದ ಈತ ಜನ ಒಟ್ಟಿಗೆ ಮಲ್ತದೆ ರಾತ್ರಿ 11 ಪದರಾಡರೆ ಮುಟ್ಟ ಪ್ರಾಕ್ಟೀಸ್ ಮಲ್ತದೆ ಉಪ್ಪುನಗ ಶ್ರಮ ಏತ್ ಬರ್ಪನಮ್ಮ ಬೊಕ್ಕ ಪ್ರೈಸ್ ಇತ್ತು ನಮ್ಮಲ್ಲ ವಿಷಯ ಪಾರ್ಟಿಸಿಪೇಷನ್ ಇಸ್ ವೆರಿ ಇಂಪಾರ್ಟೆಂಟ್ ಬೊಕ್ಕ ಪ್ರತಿ ಒಂಜಿನ ಕೊರಿಯೋಗ್ರಾಫರ್ನ ಎಫರ್ಟ್ ಐಟಿ ಏರ್ ಪಾರ್ಟಿಸಿಪೇಷನ್ ಮಲ್ದೆ ರಾಕಲ್ನ ಎಫರ್ಟ್ ಹೆಂಗ್ ಬಂಡ ಈ ಡ್ರೆಸ್ ಇಟ್ಟು ಮಾತಿರಲ್ಲ ಒಟ್ಟಿಗೆ ತೂತಿನ ಅಂಚಾದ ಏರು ಹೆಂಚಿನಂದ ಹೆಂಗ್ ಗೊತ್ತಜ್ಜಿ ಪರ್ಟಿಕ್ಯುಲರ್ ಆದ ಆ ಎಲ್ಲಿ ಆ ಪಿಲಿಪಾಡ್ದಿನ ಒಂಜಿ ಬಾಲೆ ಆಯನ ಒಂಜಿ ಆಕ್ಷನ್ ಅವು ಆ ಫ್ರಾಕ್ಷನ್ ಆಫ್ ಸೆಕೆಂಡ್ಸ್ ಬಾಕಿ ದಕ್ಕಲ್ನ ಐಕ್ ರಿಯಾಕ್ಷನ್ ಬೊಕ್ಕ ಒಂಜಿ ಪುಂಜು ಒಂಜಿ ಮಲ್ತ ದಿನ ಬೊಕ್ಕ MC ಓಲ್ಲ ಒಂಜಿ ಓವರ್ಲ್ಯಾಪ್ ಆವಂದೆ ಒಂಜಿ ವರ್ಡ್ ರಿಪೀಟ್ ಆವಂದೆ ಪೂರ ಮಸ್ತ್ ಪ್ಲಸ್ ಪಾಯಿಂಟ್ ನಂಗೆ ಬೈದಂಡಿ ಯಾನ್ ಪನ್ಪಿನ ಬಂಡ ನನ್ನ ದುಮ್ಮದ ದಿನಕ್ಕುಲೇಡಿ ನಮ್ಮ ಕೊಂಚ ಟೈಮ್ ಒಂದು ಕೊರಿಯರ್ನಾಂಡ ಕೊರಿಯೋಗ್ರಾಫರ್ ಸರ್ ನಂಗೆ ಒಂಜಿ ಟೈಮ್ ಒಂದು ಕೊರಿಯರ್ನಾಂಡ ಒಂಜಿ 20 ಮಿನಿಟ್ಸ್ ಕೊರಿಯರ್ನಾಂಡ ಐನ್ ಒಂಜಿ 19 ಮಿನಿಟ್ಸ್ 50 ಸೆಕೆಂಡ್ಸ್ ಉಂತ ಒಂಚೂರು ಒಂಜಿ ಪ್ರಯತ್ನ ಮಲ್ಪೋಡು ದಯಪಂಡ ಎನ್ನ ಲೆಕ್ಕರು ಮೈನಸ್ ಇತ್ತಿಂದ ಮುರಂದೆ ಟವ್ ಮಾತ್ರ ಅವು ದಯಪಂಡ ಇತ್ತೆ ಒಂಜಿ ಟೈ ಬತ್ತರಂದ ಆ ವಿಷಯ ಕೌಂಟ್ ಆಗ್ತದೆ ಬೊಕ್ಕ ಹೆಂಗೆ ನೆತ್ತ ಬಗ್ಗೆ ಮಸ್ತ್ ಗೊತ್ತಿಚ್ಚಿ ಬೊಕ್ಕ ಇತ್ತೆ ನಮ್ಮ ನೂತ ಚಿಲ್ಲರ ಜನ ಉಲ್ಲ ಬಹುಶಃ ದುಮ್ಮದ ದಿನಕ್ಕುಲೇಡಿ 200 ಜನ ಬರ್ಪಿಡಿಗೆ ಸಂಶಯ ಈ ಟೀಮನ್ನು 11
ನನ್ನ ದುಮ್ಮದ ದಿನಗಳೇಡು ಉಳ್ಳಾಲ ವಲಯದ ಒಂಜಿ ನನ್ನಲಾದ ಪರ್ಫಾರ್ಮೆನ್ಸ್ ಕೊರ್ಪಿನ ಯೋಗ ಭಾಗ್ಯ ನಂಗೆ ದೇವರ ಅನುಗ್ರಹ ಮಲ್ಪಡು ಇಂಕ್ಲೇಡ್ ದಾಪಿನ ಸಹಕಾರ ಖಂಡಿತ ಕೊರ್ಪ ಮಾತೆರೆಗಳ ಮಸ್ತ್ ಫ್ಯೂಚರ್ ಉಂಟು. ಈ ಪ್ರತಿಭೆಯನ್ನು ಪೂರ ಇಂಚಿನ ಕಾರ್ಯಕ್ರಮಗಳು ಎತ್ತೊಂದು ಬರ್ತದೆ. ನಮ್ಮ ಸಂಘನ ಬುಲಿ ಪಾಯಿಂಟ್ ಒಟ್ಟಿಗೆ ಪ್ರತಿ ಒಂಜಿ ಪ್ರತಿಭೆಗಳ ಒಂಜಿ ನಮ್ಮ ಬಿರಿಸಾಯ ಕೊರ್ಪಿನ ಜನ ಕೆಲಸ ಮಲ್ಪದ ಅನ್ಪನ್ನೊಂದು ನಿಖಲೆಗೆ ಮಾತೆರೆಗಳ ಯಾನ್ ಸುಮಾರು ಒಂಜಿ ಐನ್ ಪರ್ಫಾರ್ಮೆನ್ಸ್ ಐನೆಡ್ದ ಆಯ್ ಪರ್ಫಾರ್ಮೆನ್ಸ್ ತೂದಿ ಅನ್ಪೋಯಿ ತಾನ ಬಣ್ಣ ಸಂಘದ ರತ್ನಾಕರಣ್ಣ ನೋಟಿಗಿತ್ತೆ ಆರ್ಲ ಬಂಡೆ ಪ್ರಸಾದನ್ನ ಒಂಜಿ ಪ್ರೈಸ್ ನಿಗ್ಲೇ ಗ್ಯಾರಂಟಿ ರಮನಾಥ್ ಇತ್ತಿ ಆಯಲ ಬಂಡಿ ಈತ್ ಕೊಡ್ತಾ ಮಾತಾಡಿ ಒವಿಜನಲ್ಲ ತರ್ಡ್ ನಂಗೆ ಬಂಡ ಖಾಲಿ ಐನ್ ಪರ್ಫಾರ್ಮೆನ್ಸ್ ಯಾನ್ ಆಜರ ಗಂಟೆ ಹಿಡಿದು ರವೀಂದ್ರ ಮಾಸ್ಟರ್ಗೆ ಒಂದು 3 ಸರ್ತಿ ಫೋನ್ ಮಾಡಿದೆ, ಆನಂದರಿಗೆ ಒಂದು 3 ಸರ್ತಿ ಫೋನ್ ಮಾಡಿದೆ, ಗೋಪಾಲಕೃಷ್ಣ ಮೇಲಂಟ್ರಿಗೆ ಒಂದು 3 ಸರ್ತಿ ಫೋನ್ ಬಂಡ ಒಂಜಿ ಪ್ರೈಸ್ ಅಂತೂ ನಂಗೆ ನಿಗಾ ಅಂಟು ಅಂಚಾದ ಲೈವ್ ಉಡುತ್ತುವಿರ ಮಾತೆರೆಗಳ ಬೊಕ್ಕ ಆ ಪರ್ಫಾರ್ಮೆನ್ಸ್ ತೂಯಿನಗ್ಲಿ ಪೂರ ನಿಕುಲು ಫಸ್ಟ್ ಬೈದರ್ ಪಂಪಿನ ಮಾತೆರೆಗಳ ಗೊತ್ತುಂಡು. ಅಂಚಾದ ನಿಕುಲ ದಾಲ ಬೇಜಾರು ಮುನ್ಪೇರವಲ್ಲಿ ನಿಕುಲು ಏಪಲ ಫಸ್ಟೇ ನನಲ ಫಸ್ಟೇ ದೇವರು ನಂಗೆ ಮಾತೆರೆಗಳ ಎಡ್ಡೆ ಮಲ್ಪಟ್ಟು ಬಂದು ನರಲ್ಲಿ ಪಾತೆರು ಅಂತಾರೆ. ಅಭಿನಂದನೆ ನಮ್ಮ ಮುಖ್ಯವಾಗಿ ಸುರುವಂತ ನಮ್ಮ ಕೊರಿಯೋಗ್ರಾಫರ್ನಗಳಿಗೆ ಅಭಿನಂದನೆ ಮಲ್ಪೇರಲ್ಲ ಆಯ್ತು. ಒಟ್ಟಿಗೆ ನಮ್ಮಂಜಿ ಬೇತೆ ಅಭಿನಂದನೆ ಮಲ್ಪೇರುಂಡು. ಮಹಾರಾಷ್ಟ್ರ ನಡೆದ 35ನೇ ರಾಷ್ಟ್ರ ಮಟ್ಟದ ಜೂನಿಯರ್ ಥ್ರೋಬಾಲ್ ಚಾಂಪಿಯನ್ಶಿಪ್ ಮ್ಯಾಚ್ ಭಾಗವಹಿಸಿದ್ದು ರಾಜ್ಯಕ್ಕೂ ಪ್ರಥಮ ಸ್ಥಾನ ಪಡೆದ ರಾಜ್ಯ ತಂಡದ ಕ್ರೀಡಾಳು ನಮ್ಮ ಪೆರ್ಮೆದ ಪ್ರತಿಭೆ ಕುಂಟುಮುಂಡಿ ವಿದ್ಯಾ ಬೊಕ್ಕ ಜಯಪ್ರಕಾಶ್ ಶೆಟ್ಟರ್ನ ಸುಪುತ್ರಿ ಇತ್ತೆ ಮುಲ್ಪ ಪ್ರಾರ್ಥನೆ ನಿರ್ವಹಿಸಿದ ಅಂಚಿನ ತ್ರಿಷಾ ಶೆಟ್ಟಿ ಬೇರೆಗೆ ಅಭಿನಂದನೆ ನಡಪೆರುಂಡು. ಅವತ್ತಂದೇ ರಾಷ್ಟ್ರೀಯ ಸ್ಪರ್ಧೆಡ್ ಉತ್ತಮ ಆಟಗಾರ್ತಿ ಪ್ರಶಸ್ತಿ ಜೊತೆ ಅರೆಗಳ ವೇದಿಕೆಡೆ ಅಭಿನಂದನೆ ನಡಪೆರುಂಡು. ಸುರುವತ್ತ ನಮ್ಮ ಕೊರಿಯೋಗ್ರಾಫರ್ ಯಶಸ್ವಿ ಕೊರಿಯೋಗ್ರಾಫರ್ ಸಂಜಿತ್ ಸಾಲಿಯಾನ್ ಚಿತ್ರಾಪುರ ಅಂಜನೆ ರಶೀದ್ ಶೆಟ್ರಿ ಭವಿಷ್ ಅಂಜನೆ ನಮ್ಮ ಮೊರಣಿದ ಬಾರಿ ಪೊರ್ಲುದ ಒಂಜಿ MC ಶ್ರೀನಿಧಿ ಶೆಟ್ರಿ ಬೆರ್ಲ ದಯಮಲ್ತದ ಸುರುವತ್ತ ವೇದಿಕೆ ಬತ್ತದ ಅಗಲ ಅಭಿನಂದನೆ ದೆತ್ತು ನೋಡು. ಐದು ಪಕ್ಕ ದಯಮಲ್ತದ ಅಗಲ 4 ಜನ ಕುಲ್ಲುದು ಒಂಜಿ ಎಲ್ಯ ಅಭಿನಂದನೆ ಸ್ವೀಕಾರ ಮಲ್ಪಡು. ಸಂಜಿತ್ ರಕ್ಷಿತ್ ಶೆಟ್ರಿ ಭವಿಷ್ ಬೊಕ್ಕ ನಮ್ಮ ಶ್ರೀನಿಧಿ ಶೆಟ್ರಿ ಮರಣಿಕೆದ ಮಾನಾದಿಗೆ ಮಲ್ಪಡೊಂದು ವಿನಂತಿ ಮಲ್ತೊಡುವೆ. ಎಲ್ಯ ಅಭಿನಂದನೆ ಐನೆ ಮಲ್ಲ ಮನಸ್ಸಿನಗಲು ಸ್ವೀಕಾರ ಮಲ್ಪಡು. ಸುರುವತ್ತ ನಮ್ಮ ಪ್ರಧಾನ ಕೊರಿಯೋಗ್ರಾಫರ್ ಸಂಜಿತ್ ಸಾಲಿಯಾನ್ ಮೇರೆಗೆ ನಮ್ಮ ಕೊರಿಯೋಗ್ರಾಫರ್ ಪಣ್ಣಲೆಕ ಅಗ್ಲಿಗೆ ಬೋಡೈನ ದಿನೊಟ್ಟು ನಮ್ಮ ಅಗ್ಲಿಗೆ ಕಲಾವಿದರನ್ನು ಕೊಡ್ತುಜ ಕಾರ್ಯಕ್ರಮಗಳು ಸ್ಪರ್ಧೆಗೆ ಒಂಜಿ ದಿನಕ್ಕೆ ದುಂಬು 101 ಜನ ಭರ್ತಿ ಮಲ್ತು ಕೊಡ್ತ ಅಗ್ಲು ಸುರುಕೆ ಕೆಟ್ಟಿದ್ದಾರೆ ಮುಜುವಾರ ದುಂಬು 80 ಜನ ಬೋಡುಂಡು ಆಡಲ ತಂಡನು ಒಂಜರ ದಿನೊಟ್ಟು ಬಾರಿ ಪೊರ್ಲುಡು ಒಂಜಿ ದಡ ಮುಟ್ಟವನಂಚಿನ ವ್ಯವಸ್ಥೆ ಮಲ್ತನಗಲೆ ಸಂಜಿತ್ ಬೊಕ್ಕ ರಕ್ಷಿತ್ ಅದರೊಟ್ಟಿಗೆ ಎಲ್ಯ ಪ್ರಾಯದ ನಮ್ಮ ಭವಿಷ್ ಬೊಕ್ಕ ನಮ್ಮ ನಿರೀಕ್ಷೆಯಲ್ಲಿ ಮಿತ್ತದ ಪೊರ್ಲುದ ಒಂಜಿ ನಿರೂಪಣೆ ಮಲ್ತನಾರು ಶ್ರೀನಿಧಿ ಶೆಟ್ಟಿ ಮೆಗಳಿಗೆ 4 ಜನಕ್ಕುಲ ವಲಯ ಸಂಘದ ಪರವಾದ ಅನಂತ ವಂದನೆಗಳನ್ನು ಸಮರ್ಪಣೆ ಮಲ್ತೊಂದು ಮಾತೆಲ್ಲ ಒಂಜಿ ಕರದಾಡದ ಮೂಲಕ ಮಲ್ಲ ಒಂಜಿ ತಾಡಿದ ಮೂಲಕ ಅಗಲಿಗೆ ಅಭಿನಂದನೆ ಸಲ್ಲಿಸವಡೊಂದು ವಿನಂತಿ ಮಲ್ತೊಂದು. ಎಲ್ಲೆ ಮಟ್ಟದ ಅಭಿನಂದನೆ ಮಲ್ಲ ಮನಸ್ಸಿನ ಸ್ವೀಕಾರ ಮಲ್ತಿರಂದು ಎನ್ನೆಂದು ಇತ್ತೆ ಯಗಡ ಪಣ್ಣಲೆಗಣೆ ಮಹಾರಾಷ್ಟ್ರ ನಡೆದ 35ನೇ ರಾಷ್ಟ್ರ ಮಟ್ಟದ ಜೂನಿಯರ್ ಥ್ರೋಬಾಲ್ ಚಾಂಪಿಯನ್ಶಿಪ್ ಮ್ಯಾಚ್ ಭಾಗವಹಿಸದೆ ಪ್ರಥಮ ಸ್ಥಾನ ಪಡೆದ ರಾಜ್ಯ ತಂಡದ ಕ್ರೀಡಾಳು ನಮ್ಮ ವಲಯದ ಒಂಜಿ ಕ್ರಿಯಾಶೀಲ ಕ್ರೀಡಾಳು ನಮ್ಮ ಪೆರ್ಮೆದ ಪ್ರತಿಭೆ ಕುಮಾರಿ ತ್ರಿಷಾ ಶೆಟ್ಟಿ ಮೇರೆಗೆ ವಲಯ ಸಂಘದ ಪರವಾದ ಅವೇ ರೀತಿಯ ಒಂದು ಅಭಿನಂದನೆ. ಭಾಸ್ಕರಣ್ಣೆ ಬೋಲಿಯಾರ್ ಗ್ರಾಮ ಸಮಿತಿಯ ಅಧ್ಯಕ್ಷರೇ ಆರ್ಲ ಬರಡು ಅಂಜನೆ ತ್ರಿಷಣ ಮೆಗ್ಗಿಲ ಬರಡು ಭಾಸ್ಕರ್ ಶೆಟ್ರ್ ತ್ರಿಷಾ ಶೆಟ್ರನ ಅಜ್ಜರು
ವರ್ಷಾನ ಭವಿಷ್ಯದ ಕ್ರೀಡಾ ಜೀವನ ಎಡ್ಡೆಡ್ ನಡೆದಿದೆ ನಮ್ಮ ಇತ್ತೆ ರಾಜ್ಯ ಗೊಬ್ಬರ ಬೇರೆ ರಾಷ್ಟ್ರ ಮಟ್ಟದ ಆರ್ನ ಪ್ರತಿಭೆ ಮೆಣಕಡು ಪಂಡದ ಶುಭಾರೈಕೆ ಮಲ್ತೊಂದು ವಲಯ ಸಂಘದ ಪರವಾದ ಯಾರಿಗೆ ಎಲ್ಲ ಒಂದು ಅಭಿನಂದನೆ. ದುಮ್ಮದ ದಿನಟ್ಟು ನಮ್ಮ ವಲಯ ಸಂಘದ ಒಟ್ಟಿಗೆ ಮಾತಾ ಸ್ಪರ್ಧೆ ಪಾಲ್ದೊಂದು ವಲಯ ಸಂಘದ ಕೀರ್ತಿಲ್ಲ ಬೇತೆ ಸಂಘದ ಎದುರು ಒಂದು ಮಾನ್ಯತೆ ಅಪಣಲೆಕ ಆರೆಂಗಳೊಟ್ಟಿಗೆ ಇಪ್ಪಡು ಪಂಡದ ಅರಣ ವಿನಂತಿ ಮಲ್ತೊಂದು ವಲಯ ಸಂಘದ ಪರವಾದ ವಂದನೆ ಸಲ್ಲಿಸುವುದು. ಒಂದು ನಿಮಿಷ ನಮ್ಮ ವಲಯದ ನಿಕಟಪೂರ್ವ ಅಧ್ಯಕ್ಷರು ಹಿರಿಯರು ಸುರೇಶ್ ಚೌಟ ಕಾಕೆ ಬಜಾಲ ದೇವಾಲಯದ ಮಂದರ್ಮೆ ಬರೋಣ ವಿನಂತಿ ಮಲ್ತೋಣ ಮೊರಣಿದ ಒಂಜಿ ಮೋದಿನ ಪಾಟು ಪಾಡ್ನಾರು ಕಲಾವಿದರ್ಲ ಅಂದ ದೇವಾಲಯದ ವೇದಿಕೆ ಬೆಲೆ ಇತ್ತೆ ಕಲಾವಿದರಿಗೆ ಅಭಿನಂದನೆ ಮಲ್ಪನಂಚಿನ ಹೊರತು ಮುರಣಿದ ಸ್ಪರ್ಧೆಡೆ ಎಗಡ ಪಣ್ಣಲೆಗಣೆ ಸುಮಾರು 101 ಜನ ಸ್ಪರ್ಧೆಡೆ ಪಾಲ್ಗೊಂಡಿದ್ದ ಅಗಲ್ನ ಕುದರ್ ಪಣ್ಣಲೆಗಣೆ ಮಾತೆಲ್ಲ ವೇದಿಕೆ ಬರ್ತದೆ. ವೇದಿಕೆದ ಅಧ್ಯಕ್ಷರನ್ನ ಕೈ ಹಿಡಿದು ಅಂಜನೆ ಹಿರಿಯಕ್ಕಳನ್ನ ಕೈ ಹಿಡಿದು ಪೂತ ಒಂಜಿ ಗೌರವನ ಸ್ವೀಕಾರ ಮಲ್ಪಡೋದು ವಿನಂತಿ ಮಲ್ತೊಣವ. ಶ್ರೀನಿಧಿ ಶೆಟ್ಟರಿಗೆ ಇದ್ದೇನೆ ನಮ್ಮ ಅಭಿನಂದನೆ ಮಲ್ತ ಅವರ ಅಭಿನಂದನೆ ಸ್ವೀಕಾರ ಮಲ್ತೇರೆ. ಸೌಂದರ್ಯ ಅಲ್ವಾ ಬಹುಶಃ ಅವರ ಅನಾರೋಗ್ಯ ನಿಮಿತ್ತ ಬೈಜರು. ದಿಶಾ ಶೆಟ್ಟಿ ಬಲೆ, ಚೈತ್ರಾ ಶೆಟ್ಟಿ, ದೀಕ್ಷಿತಾ ಎಸ್, ರಕ್ಷಿತಾ ಶೆಟ್ಟಿ, ಶ್ರೇಯಾ ಶೆಟ್ಟಿ, ಗ್ರೀಷ್ಮಾ ಮಲ್ಲೆ, ರಿಯಾ ಶೆಟ್ಟಿ, ಶ್ರೇಯಾ ಶೆಟ್ಟಿ, ವೈಷ್ಣವಿ ವಿ, ದೀಕ್ಷಾ ಬಿ ಶೆಟ್ಟಿ, ಸ್ಪರ್ಶಾ ಪಿ ರೈ, ದಿಯಾ ಶೆಟ್ಟಿ, ಚೈತ್ರಾ ಶೆಟ್ಟಿ, ಶ್ರಾವ್ಯ ರೈ, ತನಿಷಾ ಶೆಟ್ಟಿ, ಪ್ರಾಪ್ತಿ ಯು ಶೆಟ್ಟಿ, ಧೃತಿ ಶೆಟ್ಟಿ, ಸಿಂಚನಾ ಪಿ ಶೆಟ್ಟಿ, ಧನುಶ್ರೀ ಶೆಟ್ಟಿ, ಸೃಷ್ಟಿ ಶೆಟ್ಟಿ, ತೇಜಸ್ವಿ ಶೆಟ್ಟಿ, ಸಾಕ್ಷಿ ಎಸ್ ಶೆಟ್ಟಿ, ಪ್ರತೀಕ್ಷಾ ಎನ್ ಶೆಟ್ಟಿ, ಪ್ರೀಕ್ಷಾ ಶೆಟ್ಟಿ, ಕೃಪಾ ಕೆ ಶೆಟ್ಟಿ, ಸಿಂಚನ ಶೆಟ್ಟಿ, ಶಿಯಾ ಎಸ್ ಶೆಟ್ಟಿ, ಲಾವಣ್ಯ, ಸಮೃದ್ಧಿ ಎನ್ ರೈ, ಶ್ರಾವ್ಯ ಎಂ ಶೆಟ್ಟಿ, ಅನ್ವಿತಾ ರೈ, ರಿಷಿಕಾ ಶೆಟ್ಟಿ, ಸಮೃದ್ಧಿ, ಕವಿತಾ, ನಿಷ್ಮಿತಾ ಬಿ ಎಸ್ ರೈ, ಧನ್ಯ ರೈ, ಶ್ರೇಯಾ ಶೆಟ್ಟಿ, ನಿತೀಶ್ ಆರ್ ಶೆಟ್ಟಿ, ನಿಶಾಂತ್ ಕುಮಾರ್ ಶೆಟ್ಟಿ ನಮ್ಮ ವಿಭಾಗದ ಅಧ್ಯಕ್ಷರು, ಶ್ರೀನಿಧಿ ಆಲ್ವಾ, ಶ್ರೇಯಸ್ ಡಿ ಶೆಟ್ಟಿ, ಅವಿನಾಶ್ ಆಲ್ವಾ, ಗೌತಮ್ ಶೆಟ್ಟಿ, ರೋಹನ್ ಎನ್ ಶೆಟ್ಟಿ, ಶರಣ್ ಶೆಟ್ಟಿ, ಪ್ರೀತೇಶ್ ಮಲ್ಲಿ, ದೀಕ್ಷಿತ್ ಶೆಟ್ಟಿ, ಪ್ರಶಾಂತ್ ಭಂಡಾರಿ, ಅನುದೀಪ್ ರೈ, ಪ್ರಮೀಶ್ ಶೆಟ್ಟಿ, ಸಂದೀಪ್ ಶೆಟ್ಟಿ, ಅಭಿಷೇಕ್ ಆಲ್ವಾ, ನವೀನ್ ಶೆಟ್ಟಿ, ಗಂಗಾಧರ್ ಆಲ್ವಾ, ಶಶಿಕಲಾ ಎ ಶೆಟ್ಟಿ, ಭಾರತಿ ರೈ, ಶಾರದಾ ಶೆಟ್ಟಿ, ನಿಶಾ ಶೆಟ್ಟಿ, ಕಮಲಾಕ್ಷಿ ಶೆಟ್ಟಿ, ಗೀತಾ ಶೆಟ್ಟಿ, ಪೂರ್ಣಿಮಾ ಶೆಟ್ಟಿ, ವೀಣಾ ಶೆಟ್ಟಿ, ಪೂರ್ಣಿಲತಾ, ರೇಷ್ಮಾ ಶೆಟ್ಟಿ, ಶುಭಶ್ರೀ ಶೆಟ್ಟಿ, ಅಶ್ವಿಕಾ ಡಿ ಶೆಟ್ಟಿ, ಸುಖಾನಂದ ಶೆಟ್ಟಿ, ಮನೋಜ್ ರೈ, ಶ್ರುತಿ, ಲತಾ ವಿ ಮಾನಾಯ್, ಸಂತೋಷ್ ಕುಮಾರ್, ಋತಿಕಾ ಶೆಟ್ಟಿ, ಭಾರತಿ ಶೆಟ್ಟಿ, ಸ್ಪಂದನ್, ರವೀಂದ್ರ ಆಲ್ವಾ, ಭವಿಷ್ ಶೆಟ್ಟಿ, ಶ್ವೇತಾ ಶೆಟ್ಟಿ, ತನಿಯಾ ರೈ, ಇಮಾಮ್ ಶೆಟ್ಟಿ, ಅಂಶಿಕಾ ಶೆಟ್ಟಿ, ನೀಕ್ಷಾ ಶೆಟ್ಟಿ, ರಿಷಿಕ್ ಎ ಶೆಟ್ಟಿ, ಹರಿಕಿರಣ್ ರೈ, ವೈಷ್ಣವ್ ಹೆಗಡೆ, ಅದ್ವಿತ್ ರೈ, ಪಿ ಅಂಶಿಕಾ ಶೆಟ್ಟಿ, ತಶ್ವಿ ಶೆಟ್ಟಿ, ಅನನ್ಯ ಯು ಶೆಟ್ಟಿ, ರಿತೇಶ್ ಶೆಟ್ಟಿ, ಸುರೇಶ್ ಚೌಟ, ಎಸ್ ಆರ್ ದಿಶ್, ವಿವೇಕ್ ರೈ, ಸಂತೋಷ್ ಶೆಟ್ಟಿ, ಮನೋಹರ್ ಶೆಟ್ಟಿ, ಪ್ರವೀಣ್ ರೈ, ಹರ್ಷಿತಾ ಶೆಟ್ಟಿ, ಮುತ್ತು ಎನ್ ಶೆಟ್ಟಿ ಸುಮಾರು 101 ಜನ ಇತ್ತೆ ನಮ್ಮ ಮುರಣೆ ಪಡೆಯಿನಂಚಿನ 4ನೇ ಬಹುಮಾನದ ಪಾರಿತೋಷಕ ಟ್ರೋಫಿನ ಯುವ ವಿಭಾಗದ ಅಧ್ಯಕ್ಷ ರಂಜನೆ ಪೂರ್ಣ ವ್ಯವಸ್ಥೆನ
ತೂವಣ್ಣಂಚಿನ ಮುರಣಿದ ಕಾರ್ಯಕ್ರಮದ ಸಂಚಾಲಕ ರಿತೇಶ್ ಶೆಟ್ಟರ್ ನೇತೃತ್ವಡು ಮಾತಾ ಕಲಾವಿದರು ಬರ್ತದೆ ವಲಯಾಧ್ಯಕ್ಷರಿಗೆ ಹಸ್ತಾಂತರ ಮಲ್ಪಡೋದು ವಿನಂತಿ ಮಲ್ತುಣ್ವೆ ಟ್ರೋಫಿನ ಕೊರಿಯರೆ ಮಾತೆಲ್ಲರ ಬಿದ್ದು ಬರೋಡು ಟ್ರೋಫಿನ ವಲಯಾಧ್ಯಕ್ಷರಿಗೆ ಕೊರಿಯರೆ ವಲಯಾಧ್ಯಕ್ಷರು ಮುರಣಿ ತೊಂದರೆ ಅಂಡ ಎಕ್ಸ್ಪೆಕ್ಟೇಷನ್ ಇತ್ತಲ್ಲ ಇಂಥ ಒಂದೇ ಮಟ್ಟ ಬಿಟ್ಟೆ ರೀಚ್ ಆಗಿರ್ತಾರೆ ಮಸ್ತ್ ಧೈರ್ಯ ಇರ್ತದೆ ಅಷ್ಟಿಂದ ಸೆಕೆಂಡ್ ರಡ್ಡೆ ತೋಳ ಪ್ರೈಸ್ ಇಂಕೂಡು ಬರ್ಬೇಕು ಧೈರ್ಯ ಇರ್ತದೆ ಬಟ್ ಮಸ್ತ್ ಕಾಂಪಿಟೇಷನ್ ಹೋಗುವ ಎಂಕಲೆಗಳು ಓಟಿ ತಿರ್ತುಪ್ಪು ಬರ್ತಾರೆ ಮಸ್ತ್ ಸಂಘ ಆಲ್ಮೋಸ್ಟ್ ಮಾತ್ರ ಮನ್ ಸಂಘದಾಗಲ್ಲ ಗುರ್ತೋಡು ನೋಡ ಪಂಚ ಪ್ರೋಗ್ರಾಮ್ ಮಾತಿರ್ನಾಗಲ್ಲ ಸುರತ್ಕಲ್ ಬಂಟರ ಸಂಘದಾಗಲ್ಲ ದಾದ ಮಾಡಿದ ಅಕಲ್ನ ದೃಷ್ಟಿ ದಾದ ಬಂದ ಸುರತ್ಕಲ್ ಎಲ್ಲ ಉಳ್ಳಾಗಲ್ಲ ಫೈಟ್ ಇರ್ತದೆ ದಾಯಗಂದಿಗೆ ವೆರೈಟಿದ ವಿಷಯ ಅವ್ರು ವೆರೈಟಿಗೆ 20 ಮಾರ್ಕ್ಸ್ ಒಂದು ಕಾಲಮ್ ಇರ್ತದೆ ಅಂಚ ಬಂಟ್ವಾಳಗಳ ಕೇಂದ್ರ ಅಕಲ್ ಬಂದ್ಬೇರೆ ಎಂಕ್ಲೆಗ್ಲ ಉಳ್ಳಾಗಲ್ಲ ಫೈಟ್ ಇರ್ತದೆ ಯೂಟ್ಯೂಬ್ ಲಿಂಕ್ಡ್ ಲೈವ್ ತೂಡಗ ತಿಂತದೆ ಉಳ್ಳಾಲ ಬಂಟ್ವಾಳಲ್ಲ ಉಳ್ಳಾಲ ಸುರತ್ಕಲ್ಲ ಅಟ್ ಎಂಡ್ ಆಫ್ ದಿ ಡೇ ದಾದಂದಿಗೆ ಮಾತೆಲ್ಲ ಉಳ್ಳಾಲ ಬಂದು ಬಂದಿರ್ತದೆ ಸುರತ್ಕಲ್ಲ ಉಳ್ಳಾಲ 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 ಬಂದು ಉದರಿರ್ತದೆ ಸೊ ನಮ್ಮ ಎಡಿಟ್ ಬಂದಿದ್ದ ಪ್ರಕಾರ 19:55 ಸೆಕೆಂಡ್ಸ್ ಇದು ಉದ್ದೋಳಿರ್ತದೆ ಜಾಸ್ತಿ ಆಗೋದು 10 ಸೆಕೆಂಡ್ 10 ಸೆಕೆಂಡ್ MC ಒಂದು 10 ಸೆಕೆಂಡ್ ನಮ್ಮ ನೈನ್ ಸ್ಟಾರ್ಸ್ ನಾವು ಮಾಡಿವಾಗ MC ಒಂದು 10 ಸೆಕೆಂಡ್ಸ್ ಬಾಕಿ ಇದೆ ಅಂಚಾದ ನಮ್ಮ ಒಂದು 5 ಸೆಕೆಂಡ್ಸ್ ಜಾಸ್ತಿ ಆಯಿತು ಅವರಿಗೆ ನಾನು ಪರೋಡಿರ್ತದೆ ರಿತೇಶ್ ಅಣ್ಣ ಮುರಳಿ ಬಂದಿದ್ದೆ ಅಪಘಾತ ಅಲ್ಪ ಬಂದಿದ್ದೆ ರಿತೇಶ್ ಅಣ್ಣ ನಮ್ಮ ಟೈಮಿಂಗ್ ಜಾಸ್ತಿ ಆಗಿದೆ ಆದ್ರೆ ಇನ್ಫಾರ್ಮ್ ಬಂದಿರುತ್ತೆ ಬಂದಿದ್ದೇವೆ ಒನ್ಸ್ ಅಗೇನ್ ಮಸ್ಟ್ ಎಟ್ ದ ಟೀಮ್ ಇಂಚೆನೆ ಉಪ್ಪುಲೆ ಒಂಜಿ ಸತ್ಯ ಪರೋಡು ಸುರತ್ಕಲಿಗಳ ಕೊರಿಯೋಗ್ರಫಿ ಮಂತ ಗುರುಪುರಗಳ ಕೊರಿಯೋಗ್ರಫಿ ಮಂತ ಅಕ್ಕಲೇನೆ ಒಂದು ಸೋಪಾವಣಿಸಿದ ಟೀಮ್ ಉಳ್ಳಾಲ ನೆಕ್ಸ್ಟ್ ಕೊರಿಯೋಗ್ರಫಿ ಎಲೆಕ್ಟ್ರಾನಿಕ್ ಯಾರೊಂದು ಮಸ್ತ್ ಒಂದು ಪ್ರೌಡ್ ಮಾಡೋದಿಲ್ಲ ಏಪಲ ಮಾಡಿ ಸುರತ್ಕಲ್ ಮಸ್ತ್ ಸ್ಟ್ರಾಂಗ್ ನಮ್ಮ ಗುರುಪುರ ಮಸ್ತ್ ಸ್ಟ್ರಾಂಗ್ ಯಾಕಂದಾಗ ಮಲ್ಲ ವಲಯ ಉಳ್ಳಾಲ ವಲಯಗಳ ಅಂಚಿನ ಟೀಮ್ ಸೋಪಾವನ ಅಂಚಿನ ಕೆಪಾಸಿಟಿ ಉಂಟು ಅಂಚಿನ ಆರ್ಟಿಸ್ಟ್ ಒಳ್ಳೆಯದು ಅಂಚಿನ ಆರ್ಟಿಸ್ಟ್ ಎಂಗ್ಲೆ ತಿಗಿದೆ ಫಸ್ಟ್ ಆಯ್ಕೆ ಎಂಗಲೆಲ್ಲ ಒಂಚೂರು ಎಲೆಲ್ಲ ಮಿಸ್ಟೇಕ್ಸ್ ಇರ್ತದೆ ದಾದಾದಿಗೆ ಎಂಗ್ಲೆಗೆ ಏರು ಆಕ್ಟರ್ ಗೊತ್ತುಂಚಿ ಏರು ಡ್ಯಾನ್ಸರ್ಸ್ ಗೊತ್ತುಂಚಿ ಸೊ ಅಂಚಾದ ಸೆಲೆಕ್ಷನ್ ಮಾಡ್ಬಾರ ಎಂಗ್ಲೆಗೆ ಒಂಚೂರು ಕನ್ಫ್ಯೂಷನ್ ಬಿಕಾಸ್ ಇದು ಮಾತ್ರ ನಮ್ಮ ಪೊಪ್ಪುದಾಗಲ್ಲ ಎಂಗಲಿ ಫ್ರೆಶ್ ಆದ ದಿಕ್ಕಿನಾಗಲ್ಲ ಓಲ್ಲ ಕಾಲೇಜ್ ಓಲ್ಲ ಸಂಘ ದಿಕ್ಕಿದ್ದಾರೆ ಸೊ ಅಂಚಾದ ಮಸ್ತ್ ಟೀಮ್
ನಮ್ಮ ನಿಶಾಂತ್ ಅಣ್ಣು ರಿತೇಶ್ ಅಣ್ಣು ಮಸ್ತ್ ರಿತೇಶ್ ಅಣ್ಣಂತೂ ಮಸ್ತ್ ಮಂಗವೈದ್ಯರು ಈ ಒಂದು ಟೀಮ್ ಒಂದು ಕಟ್ಟಾರೆ ಲಾಸ್ಟ್ ಒಂದು ವಾರ ಉಪ್ಪರ ಮುಟ್ಟಲ್ಲ ನಮ್ಮ ಸ್ವಲ್ಪ ಜನರೇ ಇಚ್ಚಾಗ ಎಂಕ್ಲೆಗೆ ಕಾನ್ಸೆಪ್ಟ್ ಮನ್ಪನಾಗ ಒಂದು 2-3 ನಿಮಿಷಗಳು ಬ್ಲ್ಯಾಂಕ್ ಬೋರ್ಡ್ ಉಪ್ಪು ಇದು ಫಿಲ್ಲರ್ಸ್ ಅಂತ ದಯಮಾಡ ಮಾತ್ರ ಜನ ಬರ್ತೀವಾಗ ಎಂಕ್ಲೆಗೆ ಒಂದು ಏತ ಟೈಮ್ ಒರಿದುಪ್ಪುದು ಆ ಟೈಮ್ ಫಿಲ್ ಮಾಡ್ಕೊಂಡು ಸೊ ಮುಲ್ಪದಾರ ಅಂತ ಬಂದಾಗ ಲಾಸ್ಟ್ ಒಂದು 3 ದಿನ ಉಪ್ಪದಾಗ ಎಂಕ್ಲೆಗೆ ಫುಲ್ ಜನ ಟಿಕೆಟ್ ಇಚ್ಚಾಗ ಅಂಚಾದ ನಾವೊಂದು ಸಿಂಧೂರದ ಪಾಠಗಳು ಲೇಟ್ ಆದ ಕೊರಿಯೋಗ್ರಫಿ ಮಾಡ್ಕೊಡಂದ್ರೆ ನನ್ನೊಂದು ವಿಷಯದ ಆಧಾರಕ್ಕೆ ನಾವು ಇಡೀ ಆಕ್ಟ್ ಬಹು ಲೇಟ್ ಆಗಿ ಸ್ಟಾರ್ಟ್ ಬಂದಾಗ ಅವೇ ಇಡೀ ಆಡಿಯನ್ಸ್ ಲೈಕ್ ಆಗಿರೋ ಒಂದು ಆಕ್ಟ್ ಆಗಿರ್ತದೆ ಮಾತೇ ಅವೇ ಬರ್ತದೆ ಮಾತೇ ಒಂದು ನಡ್ತೊಂದು ಮತ್ತೆ ಒಂದು ಸಿಂಧೂರಲ್ಲಿ ಹೊರಗೆ ಜುಮ್ಮಾಯ ಬಂದೆ ಸೊ ಒಂದು ಕೊರಿಯೋಗ್ರಾಫರ್ಸ್ ತಗಲಿಕ್ಕೆ ಆದ ಬೋರ್ಡು ಅವು ಟಿಕೆಟ್ ಈ ಟೀಮಲ್ಲ ಆದ ಬೋರ್ಡು ಅವು ಟಿಕೆಟ್ ಕೂಡು ಎನ್ನುವ ಮಾತೇರಿಲ್ಲ ಬೇಜಾರುಂಟು ಎಂಕ್ಲೆಗ್ಲ ಬೇಜಾರುಂಟು ಈಗ ನಾನು ಎಕ್ಸ್ಪೆಕ್ಟ್ ಮಾಡ್ತಿದ್ದಾನೆ ಇದಕ್ಕೆ ಯಾವ ರಕ್ಷಿತ ಬಂದಾಗ ಸ್ಮಲ್ ಎಕ್ಸ್ಪೆಕ್ಟೇಷನ್ ಇದು ಬಂದಿಲ್ಲ ದಾದಾ ಉಪ್ಪಡು ಎಂಕಲಕ್ಕೆ ಮಂತ್ರ ಸಂಘದ ವಿನ್ನಾವಲ್ಲ ಒಂದು 3 ವರ್ಷ ಆಡು ಮೂಜತ್ತು 4 ವರ್ಷ ಆಡ ಸುರತ್ಕಲ್ಲೇ ಒಂದು ಸಲ ವಿನ್ ಮಾಡ್ತಿದ್ದ ಒಂದು ಬಂಟ್ವಾಳ ಒಂದು ಮೊಬೈಲ್ ಅಲ್ಪರ್ಲ ಬೇಕಲ್ಲಿ ಮಂತ್ರ ಸಂಘ ಸೆಕೆಂಡ್ ಥರ್ಡ್ ಅಂಚೆನೆ ಬರೋದಿರ್ತದೆ ದಾದಾ ಉಪ್ಪಡು ಅವೇನೊಂದು ಚೇಂಜ್ ಮಾಡ್ಬೋದು ಈ ವರ್ಷ ಸಾಧಾರಣ ಒಂದು ಫಸ್ಟ್ ಪ್ರೈಸ್ ಹಾಕೋದು ಮಾಡ್ಬಿಟ್ಟು ಉದ್ದೇಶ ಉಳ್ಳಾಲ ಮಂತ್ರ ಸಂಘದ 10 ಜನರ ಮಾಹಿತಿ ಕಾನ್ಸೆಪ್ಟ್ ವಿಷಯ ಅಂಚೆನೆ ಮಸ್ತ್ ಎನ್ನದು ಮದುವಿನ ಅಂಚಿನ ಕಾನ್ಸೆಪ್ಟ್ ವೆರೈಟಿ ಇಂದ ಕಾಲಮ್ ಡ್ಯಾನ್ಸ್ ದ ಕಾಲಮ್ ಸ್ಕಿಟ್ ದಾದಪುರ ಕಾಲಮ್ಸ್ ಕೊಟ್ಟಿದ್ದೇವೆ ಪೂರ ಕಾಲಮ್ಸ್ ಸ್ಟ್ರಾಂಗ್ ಉಪ್ಪುಡು ಮಾಡ್ತಿರೋ ಉದ್ದೇಶ ಮಂದಿನ ಅಂಚಿನ ಒಂದು ಕಾನ್ಸೆಪ್ಟ್ ಮತ್ತು MC ವಿಷಯ ಬರಡು ಏಪಲ ಎಂಕಲ್ ಒಟ್ಟಿಗೆ ಉಪ್ಪು ಅನಿಸಿದ ರೀತಿ ಎಂಕಲ್ ಓಡೆಗಳಿಂದಲ್ಲ ಇಜ್ಜಿಂದು ಬರ್ತದೆ ಆದ ಅದನ್ನ ಪ್ರೋಗ್ರಾಮ್ಸ್ ಇದ್ದಂಗಲ್ಲ ಸೈಡ್ ಇದು ಬೈದೆ ಮಸ್ತ್ ಖುಷಿ ಆಗಿದೆ ಈ ಟೈಮ್ ಯಾರು ಮಾಡೋದೆ ಬಿಕಾಸ್ ರಕ್ಷಿತ್ ಫಸ್ಟ್ ಪಾರ್ಟಿ ಎಡಿಟೇಷನ್ ಬಂದಿದ್ದೇವೆ ಒಂದು MC ಒಳ್ಳೆಯದು ಟ್ರೈ ಮಾಡ್ಕೊಂಡು ನಾವು ಲೆಪ್ಪೋಲಿ ರಿತೇಶನ್ನೇ ಸರಿ ಆಗುವುದು ಲೇಪಾಟಿ ನಮ್ಮ MC ಆರಿಗೆ ಆಡಿದ ದಿನ ಈವೆಂಟ್ ಇರ್ತದೆ ಬಂದೇವೆ ಅಂಚಾದ್ರೆ ಹೊಸತ್ ಏನೆಲ್ಲ ಇಜ್ಜೇರು ಮಾತ್ರ ದೂರೊಳಗೆ ಬಂದಿನ ಕಾರಣ ಲಾಸ್ಟ್ ಮೂಮೆಂಟ್ ಅಂತ ಮತ್ತದು ಒಂದು ಪ್ರೋಗ್ರಾಮ್ ನಾಲ್ಕು ಮತ್ತು ಬರ್ತೈತೆ ಏಕಾಲ ಸೈಡ್ ಉಳ್ಳಾಲ ಮಸ್ತ್ ಡ್ಯಾನ್ಸ್ ಒಂದು ಅಪರ್ಚುನಿಟಿ ಕೊಯ್ದಿಲ್ಲ ಮಾತೆರೆಗಳ ಅಧ್ಯಕ್ಷರಿಗೆ ಉಪಾಧ್ಯಕ್ಷರಿಗೆ ಮಾತೆರೆಗಳ ಮಸ್ತ್ ಡ್ಯಾನ್ಸ್ ಇಲ್ಲೇ ಪಾಠ ಮಾಡ್ಬಿಡೋ ಅವಕಾಶ ಪದಕಕ್ಕೆ ಬಂದಿತ್ತು ಅಂಡ ಆತೊಂದು ನಮ್ಮ ಪಿರಭಾವವನ್ನು ಮಾಡ್ಬಿಡೋ ಆಲೋಚನೆ ಎಂಟಲ್ಲ ಇದ್ದಾನೆ ಇದು ನಮ್ಮ ಕೊರಿಯೋಗ್ರಾಫರ್ ಬಂಡೇರಿ ಮಾತೆಲ್ಲ ಲಕ್ಷ್ಮೀ ಒಂಜಿ ಸೆಕೆಂಡ್ ಅಲ್ಲ ತಿಕ್ಕೊಂಡು ಮಾಡ್ಬಿಡೋ ಒಂಜಿ ನೆಟ್ ಇರ್ತದೆ ಅಂಡ ಲಾಸ್ಟಿಗೆ ಆ ಒಂಜಿ ಲೆಕ್ಕ ಬಂದಾಗ ಭಾರಿ ಬೇಜಾರಲ್ಲ ಅಣ್ಣ ಅವು ಬೇಜಾರಲ್ಲ ನಮ್ಮ ಇಲ್ಲಿ ಬುಡ್ದು ಬರ್ಬಿಡಾಕೈತಿ ದಯಪಟ್ಟ ನಮ್ಮ ಕಾಂಪಿಟ್ ಮಲ್ಪಣಿ ಗೆಲ್ಬಿಡು ಮಾಡ್ಬಿಡೋದು ಇಷ್ಟಿರುತ್ತೆ ನಮ್ಮ ಪ್ರೆಸೆಂಟೇಷನ್ ಬೋರ್ಡು ನಮ್ಮ ಉಳ್ಳಾಲ ವಲಯದಲ್ಲಿ ಬಂದ್ಬಿಟ್ಟು ಅವು ಭಾರಿ ದುಂಬಿಡ್ದೆ ಕೆಲವು ವರ್ಷದ್ದು ನೆಗತ್ತಿ ಬೈದ್ರು ಅಂಜಿನ ಒಂಜಿ ಪುದಾಗ ವಾವಂಜಿ ಸ್ಪರ್ಧೆ ಬೋರ್ಡಲ್ಲ ಉಳ್ಳಾಲದಾಗಲೂ ಉಳ್ಳೇರಿಗೆ ಅಂತ ಬಂದ್ಬಿಟ್ಟು ಒಂಜಿ ಜನವರಿಕೆ ಮಾತಾ ಸಂಘದಾಗಲ್ಲ ಬಲ್ತೋದು ಆಕಳು ಬೈದರಿಗೆ ಆಕಳು ದುಂಬು ನಮ್ಮ ಒಂಜಿ ಟಂಗಪುರದಲ್ಲಿ ಒಪ್ಪುನಾಗ ಐಟ್ಲ ಬಾರಿ ಪುದಾರ್ಥ ಒಂದು ನಂಚಿನ ಒಂಜಿ ಸಂಗತಿ ಉಂಟು ಉಳ್ಳಾಲ ವಲಯದ ಬರ್ಬನ ಅದೊಂಜಿ ಬಾಕಿ ವಲಯದಾಗಲಿಗೆ ಬಾಕಿ ಸಂಘದಾಗಲಿಗೆ ಒಂಜಿ ಬೆಪ್ಪು ಮುಟ್ಟ ಅವರಂಚಿನ ಒಂಜಿ ನಮ್ಮ ಸಂಘ ಇಡೀ ನಂಗೆ ಅವಕಾಶ 4th ಪ್ಲೇಸ್ ಬೈದ್ರಲ್ಲ ನಮ್ಮ ಕಾಂಪಿಟ ಬಂದ ಔಟ್ಲೆಟ್ ನುತ್ತ ಒಂಜಿ ಜನ ಅಂತ ಒಂಜಿ ಟೀಮನ್ನು ಮಲ್ಕೊಡೋದು ಅಂಡ ಅವು ಇಲ್ಲೇ ಕೆಲಸ ಅಂತ ನಮ್ಮ ರಿತೇಶ್ ಭಾರಿ ಐತೆ ಪ್ರಯತ್ನ ಬೈದೇನೆ ಏನು ಗೊತ್ತುಂಡು ಈತ ಹೊಸ ಬೋರ್ಡಲ್ಲಿದ್ದೇನೆ ನಮ್ಮ ಒಂಜಿ ಮನಸಂಘದ ಒಂಜಿ ನೆಕ್ಕೆ ಕೊಲಾಯ್ದಾಗ ಬಂಡ ಅದು ನಮ್ಮ ದುಂಬುದ ಒಂಜಿ ಒಂಜಿ ಕಲೋತ್ಸವ ಅವಾರ್ಡ್ ಅದು ನಾವು ಸ್ಪೋರ್ಟ್ಸ್ ಅವಾರ್ಡ್ ವೈಕ್ಲ ನಮ್ಮ ಒಂಜಿ ಮಲ್ಲ ಮಟ್ಟದ ಒಂಜಿ ನಮ್ಮ ಸಂಘಟನೆ ಹುಟ್ಟುವುದು ಬಣ್ಣದ ತೋರಿಪದ ಬರ್ತದೆ ಬಂದುಲ ನಮ್ಮ ಇಂಚಿನ ಬಂದಿರುವಾಗ ನನ್ನ ಮಿತ್ತಿಗಿಲ್ಲ ನಮ್ಮ ಸಮಾಜದ ಹೂವೇ ಒಂದು ಸ್ಪರ್ಧೆ ಅಂತ ನಮ್ಮ ಇಲ್ಲಿ ಪಾರ್ಟಿಸಿಪೇಟ್ ಮಾಡ್ಬೋದ ಅವು ಐತೆ ನಂಗೆ ಪ್ರಥಮ ಅಂತನದಲ್ಲಿ ಅವರಿಗೂ ನಾವು ಬೇತ ವಿಷಯ ಆಗ ನಮ್ಮ ಕಾಂಪಿಟ ಒಂದು ಕೂಡ ಮುಖ್ಯ
ನನ್ನಲಾತೆ ಈಕಲ ಸಹಾಯ ಸಹಕಾರ ನಮ್ಮ ವಲಯದ ಉಪ್ಪಡದು ಪಡೆದು ಎನ್ನ ರೆಂಡು ಪಾತ್ರ ವಿರಾಮಗಳು ಈ ಖರ್ಚಿಗೆ ನಮ್ಮ ದೆಪ್ಪೆರೆತ್ತಿ ಪಂಡದ ಒಂಜಿ ತೀರ್ಮಾನ ಮಾಡ್ತದ ಆ ನಿಟ್ಟಿಡು ಆ ಒಂಜಿ ಬೆಂಬಲನ ಕೊರಡು ಪಂಡದಕ್ಕೇನೊಂದು ವಲಯ ಅಧ್ಯಕ್ಷರನ್ನ ಅಧ್ಯಕ್ಷೀಯ ಪಾತ್ರ ವೇದಿಕೆ ಉಪನಂಚಿನ ಮಾತ ಹಿರಿಯಗಳೇ ಒಕ್ಕ ವೇದಿಕೆದ ಮುಂಭಾಗಡು ಆಸೀನ್ ರಾಯನಂಚಿನ ಮಾತ ಕಲಾವಿದರೇ ಒಕ್ಕ ನಮ್ಮ ಈ ವಲಯದ ಅಧ್ಯಕ್ಷರುಗಳೇ ಒಕ್ಕ ಎಕ್ಸಿಕ್ಯೂಟಿವ್ ಮೆಂಬರ್ಸ್ಲೇ ನಿಖಲೆ ನಮ್ಮ ಹೆಚ್ಚು ಪಾತ್ರ ಬೋಪಿ ದಯವಣ್ಣ ಒನಸದ ಹೊರತಾನೆ ఆయన ಬೇಗ ಎನ್ನ ಪಾತ್ರ ಮುಗಿಯುತ್ತೊಂದು ಒಂಜಿ ಈ ಮೂಜಿ ವಿಷಯಲು ಒಂಜಿ ಸಂಘಟನೆಗೆ ಬಲ ಕೊಟ್ಟನಿಗೆ ನೀವು ನಂಗೆ ತಿಳಿಯೋದು ಕೊಡು ಒಂಜಿ ಒಂದು ಬಂಡ ಕಲೋತ್ಸವ ಈ ಸಂಘಟನೆಗೆ ಬಲ ಕೊಟ್ಟು ನಾವು ಮೂಜಿ ವಿಷಯ ಎಂಜಿನ ಒಂಜಿ ಬೊಕ್ಕೊಂಜಿ ಎಂಜಿನ ಬಂಡ ಸ್ಪೋರ್ಟ್ಸ್ ಕ್ರೀಡೋತ್ಸವ ಅವ್ರ ಅಡ್ನೇದ ಮೂಜಿನದ ನಮ್ಮ ಮಲ್ಪನಂಚಿನ ಸಮಾಜಮುಖಿ ಕಾರ್ಯ ಈ ಮೂಜಿ ವಿಷಯಲು ಸಂಘಟನೆ ಬಲ ಮಲ್ಪನಂಚಿನ ವಿಚಾರ ಉಳ್ಳಾಲ ವಲಯ ಬಂಟರ ಸಂಘ ಮಾತೆಲ್ಲ ಬರೋದಿಲ್ಲ ಉಳ್ಳಾಲ ವಲಯ ಬಂಟರ ಸಂಘವು ಎಡ್ಡೆ ಪುದರ್ ಉಂಡು ಆ ಪುದರ್ ನಮ್ಮ ಒರಿಪಾದ ಮುಖ್ಯವಾದ ಮುರಣಿ ಮಲ್ಪನಂಚಿನ ಒಂಜಿ ಕಾರ್ಯಕ್ರಮ ಕೇವಲ ಒಂಜಿ ಎಂಜಿನ ಒಂಜಿ ವೇದಿಕೆ ನಡತನಂಚಿನ ಒಂಜಿ ನಾಟಕ ಪ್ರದರ್ಶನ ಅವು ಎಂಜಿನ ಒಂದು ಮೆಸೇಜಿನ ಕುರಿತು ನಾವು ತಿಳಿಯೋಣ ಎಂಜಿನ ಬಂಡ ನಮ್ಮ ದೇಶದ ಘನತೆ ಗೌರವವನ್ನು ವ್ಯಕ್ತಿಮತ್ತನಂಚಿನ ಒಂಜಿ ಆ ಒಂಜಿ ಪ್ರದರ್ಶನ ಉಂಟದ ಅವು ಬಹಳ ಮುಖ್ಯವಾಗಿದೆ ಇದು ಮಾತೆಲ್ಲ ನೆನಪುದಿರೋಣ ವಿಚಾರ ರಡ್ನೆದ ಭಾರಿ ಪೊರ್ಲುಡು ಇದು ನಮ್ಮ ಕೊರಿಯೋಗ್ರಾಫರ್ ನಕಲು ಒಳ್ಳೆ ಅಕ್ಲ ಬಾರಿ ಶಿಸ್ತುಡು ಭಾರಿ ಪೊರ್ಲುಡು ನೀನು ನಿಕ್ಲಿಗೆ ಮಾತ ಒಂದು ಪ್ರಾಕ್ಟೀಸ್ ಕೊಡ್ತೇವೆ ಕೆಲವರು ಕೊರಿಯೋಗ್ರಾಫರ್ ನಕಲು ಒಳ್ಳೆ ದುಡ್ಡಿಗೆ ಕಾಪು ನಕಲು ಬೊಕ್ಕ ಅಕ್ಲ ಏತೋ ಬರ್ದು ಬರ್ಪನೆಲ್ಲ ಎಂಜಿನ ಮಲ್ತು ಒಂದು ಪುನಂಜಿನಕಲು ಒಳ್ಳೆ ಮೆಕ್ಲು ಅಂಚೆ ಮಲ್ತಿದ್ದೀರಿ ಮೆಕ್ಲೆ ಭಾರಿ ಒಂದು ಶಿಸ್ತುಡು ಸಮಯ ಪ್ರಜ್ಞೆ ಒಂದು ಏರೆಗಳ ವಾರೀತಿಯ ತೊಂದರೆ ಆ ಒಂದು ಲೆಕ್ಕ ಆ ಒಂದು ಪ್ರಾಕ್ಟೀಸ್ನೇ ನಿರಂತರವಾದ ಮಾಡ್ಕೊಂಡಿದ್ದೇವೆ ಬೊಕ್ಕ ಅಗ್ಲಿಡ ಒಂಜಿ ಏಮ್ ಅಣ್ಣ ಒಂದು ಗುರಿ ಎಂಚಾಲ ಮಾಡ್ತದೆ ಪ್ರೈಸ್ ಮಾಡ್ತದೆ ಸಂಘಟನೆಗೆ ಎಂಜಿನ ಕೊರಡು ಆಯ್ನಾದ ಒಂದು ಎಡ್ಡೆ ಪುದರ್ ಬರ್ಕೊಂಡ ಕೆಲಸ ಮಲ್ಪಡ್ಕೊಂಡು ಒಂದು ಸದುದ್ದೇಶ ಐದಾದ ಐಕ್ಯಂಗೆ ಬಾರಿ ಖುಷಿ ಆಗ್ತದೆ ಅವ್ರ ಅಡ್ನೇ ವಿಚಾರ ಮೂಜಿನ ವಿಚಾರ ಬಂಡ ನಮ್ಮ ಮಾತೆಲ್ಲ ನಮ್ಮ ಸಂಘದ ಪದಾಧಿಕಾರಿನಕ್ಕಲಾದಪ್ಪು ಬೊಕ್ಕ ನಮ್ಮ ಸಂಘಟನೆ 14 ಗ್ರಾಮದ ಅಧ್ಯಕ್ಷರಾಗಲಿ ಬೊಕ್ಕ EC ಮೆಂಬರ್ಸ್ ಮಾತದಕ್ಕೆ ಸಹಕಾರ ಕೊಡ್ತೇವೆ ಒಂದು ಬಾರಿ ಖುಷಿ ಕೊಡ್ಕೊಂಡ ವಿಚಾರ ಅಂಜಾದೆ ಯಾನೊಂದು ವಲಯಾಧ್ಯಕ್ಷ ಆದ ಏರೇರಿ ಪ್ರದರ್ಶನಗಳು ಭಾಗವಹಿಸದೆ ಪ್ರದರ್ಶನ ಕೊಡ್ತೇರ ಏರೇರಿ ಇದಕ್ಕೆ ಕೊರಿಯೋಗ್ರಾಫರ್ ಏರ್ ಉಳ್ಳೇರ ಅಕ್ಲಿಗಿಲ್ಲ ಈ ಒಂದು ಕಾರ್ಯಕ್ರಮ ನಿರ್ವಹಣೆ ಅಂದ್ರೆ MC ಮಲ್ತು ಮಾಸ್ಟರ್ ಆಫ್ ಸೆರೆಮನಿ ನಾವು ಅನ್ಪ ಆ MC ಮಲ್ತು ಅಂಚಿನ ಆರೆಗಳ ಅಂಚಿನ ಏರೇರಕ್ಕೆ ಆರ್ಥಿಕವಾದ ಸಹಕಾರಕ್ಕೂ ಅಥವಾ ಇತರ ಸಹಕಾರಕ್ಕೂ ವಾವ ಸಹಕಾರ ಕೊಡ್ತೀರ ಅಕ್ಲಿ ಮಾತೆರೆಗಳ ವಲಯಾಧ್ಯಕ್ಷನ ಯಾನೆ ನಿಕ್ಲೆ ಮಾತೆರೆಗಳ ಕೃತಜ್ಞತೆಯನ್ನು ಸಲ್ಲಿಸ ಒಂದು ఒక ಮುಖ್ಯವಾದ ಭಾರಿ ಪೊರ್ಲುದು ಆತದೆ ನಮ್ಮ ಒಂಜಿ ವಿಷಯ ನಮ್ಮ ನೆನಪಿಡಿದೀವ ನೋಡಿ ದಯೆಂದು ಬಂಡ ದಯೆಂದ ಇತ್ತ ನಾನು ಯತೀಶರ ರಿತೇಶರ ಮಾತ ಬಂಡೆ ನಾನು ಒಂದು ಕ್ರೀಡೋತ್ಸವ ಕೊಡೋದು ಮುರಾಣಿ ನಮ್ಗೆ ಸಾಧಾರಣ ಒಂದು 1.5 ಲಕ್ಷ ಖರ್ಚಾದ 1.5 ಲಕ್ಷ ಖರ್ಚಾದ ವಿಷಯ ಒಂದು ದಾಯಂಗ್ಲು ಮಲ್ತ ಅಂದು ಬಂಡ ಕಲೋತ್ಸವದ ಮೂಲಕ ಉಳ್ಳಾಲ ವಲಯ ಬಂಟರ ಸಂಘ ಎಡ್ಡೆ ಪುದಾರೆ ಬರಡು ಬಂದ್ಬಿಡ ಒಂದು ಉದ್ದೇಶ ಐದಾದ ಇತ್ತ ನಮ್ಮ ಉದ್ದೇಶ ಈಡೇರಿದಿಲ್ಲ ಅವು ನಂಗೆ ಗೊತ್ತುಪಡು ಪ್ರೈಸ್ ನಂಗೆ ಇಂಜಿನ ಪ್ರಶಸ್ತಿ ತಿಕ್ಕೋಣ ಅಥವಾ ಬಹುಮಾನ ತಿಕ್ಕೋಣ ಮುಖ್ಯ ಅತ್ತೆ ಎಂಚಿನ ಮುಖ್ಯ ಅಂದ್ಕೊಂಡ ಮುರಾಣಿ ನಿಖಿಲಿಕೊಂಡಂಚಿನ ಪ್ರದರ್ಶನ ಆತ್ಮಲ್ಲ ಸಭೆಗೆ ಮಾತ್ರ ಆ ಲೈವ್ ಇತ್ತು ಮಾತ ಇಲ್ಲದಾಗ ತೂದು ಉಳ್ಳಾಲ ವಲಯ ಬಂಟರ ಸಂಘದ ಪ್ರದರ್ಶನ ಭಾರಿ ಅಡ್ಡೆ ಆಗ್ತದೆ ಅಕ್ಲಾಗ ಒಂದು ಪ್ರೈಸ್ ಉಂಡೇ ಉಂಡು ಬಂಪಿನ ಪಾತ್ರ ಬಂದಿರತ್ತ ಆ ಮನಸ್ಸಿನ ನಿಖಲ ಇನ್ನು ಒರಿಪಾದಿರತ್ತ 5 ಮಿತಿದ ಗೌರವ ನಂಗೆ ಖಂಡಿತ ಬೋಟಿ ಅವು ಭಾರಿ ಮಲ್ಲ ಗೌರವ ಮುಂದುವತ್ತೆ ಅವು ಭಾರಿ ಮಲ್ಲ ಗೌರವ 5 ನಿಖಲು ಒರಿಪಾದರೆ ನಮ್ಮ ಬೇಣೆ ಆಪನ ಸಹಜ ಏಪಲ ಕಲಾವಿದರಿಗೆ ಕಾವಡು ಸ್ಪೋರ್ಟ್ಸ್ ಮ್ಯಾನ್ ನಕ್ಲಿ ಕಾವಡು ಒಂದು ನೆನಪುಡು ಅತೀಯ ಆಯ್ನ ಆಸೆ ಕರೆಯಲ್ಲ ಯಾನೊಂದು ವಲಯಾಧ್ಯಕ್ಷ ಎಂಕೆ ಅಧ್ಯಕ್ಷ ಸ್ಥಾನದ ಮಿತಿಗ ಆಸೆ ಪೆರಲ್ಲ ಅಧ್ಯಕ್ಷ ಸ್ಥಾನದ ಮಿತಿ ಆಸೆದಿಂದ ಎತ್ತಿದಂಡ ಐನೆಲ್ಲ ಬಿಡಿದು ಪೋಣ ಹೆಂಗೆ ಭಾರಿ ದಿಕ್ಕಾಬು ಅಂಚ ಪೆರಲ್ಲ ಅಂಚೆನೆ ಕಲಾವಿದರಾಡು ಸ್ಪೋರ್ಟ್ಸ್ ಮ್ಯಾನ್ ನಕಲಾಡು ಹೆಚ್ಚು ಆಸೆ ಕೇಂದ್ರ ಬಲ್ಲಿ
ನಿರೀಕ್ಷೆ ದೇವನು ಎಂಟೆ ಉದ್ದೇಶ ದೇವನು ಅಂಚಾನಕ ಎಂಚಿನ ನಂಗೆ ದುಃಖ ಬರಲು ಸಾಧ್ಯ ಮಸ್ತ್ ಜನ ಬುಲ್ತದೇರಿ ಮಸ್ತ್ ಜನ ಬುಲ್ತದೇರಿ ದಾಯ ಬುಲ್ತದೇರಿ ಆತ ಪ್ರಯತ್ನ ಮಾಡ್ತೇವೆ ಆತ ಎಂಟೆ ಪ್ರದರ್ಶನ ಕೊಡ್ತೇವೆ ಅಂಚಾದೆಗೆ ಪ್ರೈಸ್ ತಿಗಿಜತ್ತ ಒಂಜಿ ಒಂಜಿ ದುಃಖ ನಿಕ್ಲ ಇತ್ತಿರ್ದ ದುಃಖ ಪ್ರಕಟ ಆಪಣವು ಸಹಜ ಅವು ಮಲ್ಲ ಹೌದಲ್ಲ ತಪ್ಪು ಆಂಡ ಎಂಗ್ ಖುಷಿಗೊಂಡ ವಿಚಾರ ಎಂಚಿನ ನಿಕ್ಲು ಆ ಒಂಜಿ ಇಂಚಿನ ಟ್ರೋಫಿನ್ ಕೊಡ್ತಾರ ಎಂಚಿನ ಬಹುಮಾನ ಕೊಡ್ತಾರ ಐನ ನಿಕ್ಲು ಭಾರಿ ಖುಷಿ ಐನ ದುಃಖ ಇತ್ತಿನಲ್ಲ ಐನ ಎಂಜಿ ಸ್ವೀಕಾರ ಮಾಡ್ತಾರೆ ಓಲು ಆ ವೇದಿ ಭಜಪದ ವೇದಿಕೆ ಐನು ಸ್ವೀಕಾರ ಮಾಡ್ತದೆ ಆ ಪ್ರಶಸ್ತಿ ಇಲ್ಲ ಆ ಟ್ರೋಫಿ ಇಲ್ಲ ಮತ್ತೊಂದು ಬರ್ತದೆ ಇತ್ತೆ ಆ ಜನಕಲ್ನ ಮನಸ್ಸಿಡು ಉಳ್ಳಾಲ ಬಂಟ್ರ ಸಂಘದ ಕಾರ್ಯಕ್ರಮ ಭಾರಿ ಬಲ್ಲಾತನಿಗೆ ಒಂದು ವರಿಪಾದ ಕೊಡ್ತಾರೆ ಇಂದು ಸಂಘಟನೆಗೆ ನಂಗೆ ಬಲ ಕೊಡ್ತೇನೆ ಬರ್ಬೇಕು ವಿಚಾರಣೆ ಅನ್ಕೊಂಡೊಂದು ನಿಕ್ಲೆ ಮಾತಾಡಿಲ್ಲ ಈ ಸಂದರ್ಭ ಅಭಿನಂದನೆ ಸಲ್ಲಿಸೋದ್ರೆ ಮುಖ್ಯವಾದ ನಿಕ್ಲೆಗೆ ಇನಿ ಒಂಜಿ ವನಸು ಕೊರ್ಪುಣ ವಿಚಾರ ವನಸದ ಮಲ ಸಂಗತಿ ವನಸು ಕೊರ್ಪುಣದಾಯ ಐತ ಪಿರವು ಸಂತೋಷ ಉಂಟು ಐತ ಪಿರವು ಎಂಕಲ್ನ ಅಭಿಮಾನ ಉಂಟು ಐತ ಪಿರವು ಎಂಕಲ ಪ್ರೀತಿ ಉಂಟು ಆ ಪ್ರೀತಿನ ಅಭಿಮಾನನು ಆ ಸಂತೋಷನು ವ್ಯಕ್ತಪಡಿಸುವಂತಿನ ಆ ಭೋಜನ ಅವು ಕೇವಲ ಉಂಟದು ಒಬ್ಬನಂಚಿನ ಭೋಜನ ಐನು ನಿಕ್ಲು ಮಾತ್ರ ಖುಷಿ ಇಂದಿನ ಸ್ವೀಕಾರ ಮಲ್ಪಲೆ ಐನು ಖುಷಿ ಒನಸು ಮಾತ್ರ ಪೋಲೆ ಬಂದಿರ ಪಾತ್ರ ಪಣ್ಣೊಂದು ಇತ್ತೆ ನಿತೇಶ ಜವನಡ ಪಂತೆ ನಾನೊಂದು ಕ್ರೀಡೋತ್ಸವ ಮಲ್ಕೊಡೋದು ಕ್ರೀಡೋತ್ಸವ ಮಲ್ಪನಾಗಲ್ಲ ಜಾಗ್ರತೆ ಮಲ್ತೋಡು ದಯದ ಬಂಡ ಕ್ರೀಡೋತ್ಸವ ಮತ್ತು ನಮ್ಮ ಖರ್ಚು ಮಲ್ತದೆ ನಮ್ಮ ಮನಸ್ಸಿಗೆ ಬೇನೆ ಕೆಲಸ ಇರೋದು ಒವ್ವೇ ಒಂದು ಕೆಲಸ ಮಲ್ಪನಾಗಲ್ಲ ಒವ್ವೇ ಒಂದು ಕಾರ್ಯಕ್ರಮ ಈಗ ಜಿತೇಂದ್ರ ಶೆಟ್ಟಿ ಬಂಡೇರಿ ಒವ್ವೇ ಕಾರ್ಯಕ್ರಮ ಮಲ್ಪಲೆ ಆಂಡ ಉಳ್ಳಾಲವಳೆ ಬಂಟರ ಸಂಘವು ಮಾತ್ರ ಆ ರೀತಿಯ ಲೋಪಲ ಬರೆಯವರಲ್ಲಿ ಆ ರೀತಿಯ ದೋಷಲಾಯರಲ್ಲಿ ಅವು ಏಪಲ ಸಂಘಟನೆ ಜಾತಿಯ ಸಂಘಟನೆ ಎಂದು ಬಂಡ ಅವು ಇನ್ನು ನಮ್ಮ ಉಪ್ಪಣ ಅಥವಾ ಏರು ಪೂಜೆರು ದೃಷ್ಟಿ ಅಷ್ಟೇ ಅವು ಏಪಲ ಎಂಚಾದ ಅವು ಎಂಚ ಜನಕಲ ಮನಸ್ಸಲ್ಲಿ ಎಡ್ಡೆ ಒಂದು ಸಂಘಟನೆಯನ್ನು ಬಂದು ಒರಿದಿನ ಐದು ನಮ್ಮ ನಿರಂತರ ಒರಿಪುಣಂಚಿನ ಕೆಲಸನು ನನ್ನ ಮಿತ್ತಗಳ ಮಲ್ಪಡು ಕ್ರೀಡೋತ್ಸವ ಬಾರಿ ಪೊರ್ಲುಡು ಮಲ್ಪುಣಂಚಿನ ಒಂದು ಜವಾಬ್ದಾರಿನ ಜವನರಿಗೆ ಕೊಡ್ತಾ ಅಕ್ಲ ಖಂಡಿತವಾದ ಮಲ್ಪೇರಿ ಬಂದಿರ ಪಾತ್ರನು ಪಣ್ಣೊಂದಿಲ್ಲ ದಯಂದ ನಿತೇಶಲ ಇನ್ನ ಜವಾಬ್ದಾರಿ ಮನೆ ಅಕ್ಲೆಗೆ ಕೊಟ್ಟಿದ್ದ ಅಕ್ಲ ಇನ್ನು ಬಾರಿ ಪೊರ್ಲುಡು ಆ ಜವಾಬ್ದಾರಿನ ನಿರ್ವಹಿಸಿದೆ ನಮ್ಮ ಸಂಘಟನೆಗೆ ಆ ರೀತಿಯ ತೊಂದರೆ ಬರಂದ ಲೆಕ್ಕ ಅಕ್ಲ ಒಂದು ಕೆಲಸನು ಮಲ್ತದೆ ಅಕ್ಲೆಗಳ ಈ ಸಂದರ್ಭದ ಕೃತಜ್ಞತೆ ಸಲ್ಲಿಸೊಂದು ಏರೇರು ಈ ಪ್ರದರ್ಶನಗಳು ಭಾಗವಹಿಸಿದ್ರ ಜೋಕುಲು ಮಾತ ಒಳ್ಳೆ ಕಾಲೇಜಿಗೆ ಜೋಕುಲು ಪರೀಕ್ಷಾ ಟೈಮ್ ಇತ್ತನಲ್ಲ ಪರೀಕ್ಷೆದ ಟೈಮ್ ಇತ್ತನಲ್ಲ ನಿಕ್ಲು ಮಾತ ಬರ್ತದೆ ಈ ಒಂದು ಪ್ರದರ್ಶನ 15 ದಿನ ಭಾರಿ ಪೊರ್ಲುಡು ಸಹಕಾರ ಕೊಡ್ತಾರೆ ಒಂಜಾದ್ರೆ ರಾತ್ರಿ ಹೊತ್ತು ಪೋನಾಗ ಒಂಜಾದ ತೊಂದರೆ ಎಲ್ಲ ಆದಪ್ಪು ನಾವು ಒಂದೊಂದು ಎಲ್ಲೆಲ್ಲ ವಿಷಯ ತೊಂದರೆ ಆದಿತ್ತನಲ್ಲ ಐನು ಮನಸ್ಸಿನ ಜೀವನಂದೆ ಎಂಕ್ಲು ಮಂತಿನ ಕೆಲಸ ಉಳ್ಳಾಲವಲಯ ಬಂಟ್ರ ಸಂಘದ ಆ ಒಂದು ಎಂಟೆ ಕೆಲಸಗಾತ್ರ ಎಂಗ್ಲ ಜಾತಿಯ ಸಂಘಟನೆದ ಒಂದು ಉದ್ದೀಪನಗೋಸ್ಕರ ಒಂದು ಬೆಳವಣಿಗೆಗೋಸ್ಕರ ಎಂಗ್ಲ ಮಂತ್ರಿನ ಸೇವೆಯನ್ನು ಒಂದು ವಿಚಾರ ಮನಸ್ಸಿನ ಒಂದು ಮಾತೆಲ್ಲ ಮಿತ್ತಿಗಳ ಸಹಕಾರ ಕೊರಡು ಪನ್ಪಿದ ಪಾತ್ರ ಪಣ್ಣೊಂದು ನನ್ನ 2 ಪಾತ್ರ ಇದ್ದಾವೆ ಏರೇನಕ್ಕೆ ಕೈ ಜೋಡಿಸಿದಾರ ಏರೇನಕ್ಕೆ ಸಹಕಾರ ಕೊಡ್ತಾರ ಅಗ್ಲಿ ಮಾತೆರಗಳ ಎಂಗ್ಲ ಆರಾಧನೆ ಮತ್ತೊಂದು ಬತ್ತಿನಂಜಿನ ಆ ದೇವರೇ ಮಾತೆರಲ್ಲ ಅಕ್ಲಿಗೆ ಮಾತೆರಗಳ ಆಯುಷ್ಯ ಆರೋಗ್ಯಾದಿ ಭಾಗ್ಯನು ಅನುಗ್ರಹಿಸಲು ಪಣ್ಣೊಂದು ನನ್ನ 2 ಪಾತ್ರ ಮಾತಿನ ವಲಯ ಅಧ್ಯಕ್ಷರ ಪಾತ್ರೆಗೆ ಧನ್ಯವಾದ ಕೊರೊಂದು ಹೊಣೆದ ಹಾಗೆ ಬೈದ ಧನ್ಯವಾದ ಸಮರ್ಪಣೆ ಮರಣಿದ ಈ ಕಾರ್ಯಕ್ರಮದ ಯಶಸ್ವಿ ರಿತೇಶ್ ಶೆಟ್ಟರ್ನ ಅಂಜನ ನಿಶಾಂತ್ ಶೆಟ್ಟರ್ನ ಚಿತ್ರಕ್ಕಣ ನಮ್ಮ ವಲಯದ ಪದಾಧಿಕಾರಿ ಅಂಜನ ಪ್ರವೀಣ್ ರೈಕಲು ಅಂಜನೆ ವೇಕ್ ರೈಕಲು ಕೋಶಾಧಿಕಾರಿಗಳು ಅಂಜನೆ ವಲಯದ ಮಹಿಳಾ ವಿಭಾಗದ ಅಧ್ಯಕ್ಷರು ಅಕಲ್ನ ನಲ್ಲ ಮಟ್ಟದ ಒಂದು ಸಹಕಾರ ಉಂಟು ಆ ಸಹಕಾರದ ಅಗಲಿಗೆ ಧನ್ಯವಾದ ಕೊರೊಂದು ಧನ್ಯವಾದ ಸಮರ್ಪಣೆ ಮಲ್ಪಡೋದು ನಿತೇಶ್ ಶೆಟ್ಟರ್ ಅಭಿನಂಚಿನ ಗೌರವಾನ್ವಿತ ಅಧ್ಯಕ್ಷರೇ ಅಂಚನೆ ಮಾತಾ ಗಣ್ಯರೇ ತೀರ್ಥ ಚಾವಟಿ ಪಿನಂಚಿನ ಮಾತಾ ಬಂಟ ಸಮಾಜದ ಬಂಧುಲ ನಮ್ಮ ಮುರಣಿ ನಡತಿನಂಚಿನ ಒಂಜಿ ಕಾರ್ಯಕ್ರಮದ ನಂಗೆ ಬಜಿಪೆ ವಲಯದಕ್ಕಲು ವಾ ರೀತಿದ ಥೀಮ್ ಕೊಡ್ದಿರ್ತೇರ ನಮ್ಮ ಅವೇ ರೀತಿಯ ಒಂದು ಥೀಮನ್ನು ಪ್ರೆಸೆಂಟ್ ಮಾಡ್ತದ ಅವು ಡಾನ್ಸ್ ಆದಿಪ್ಪಾಡು ಭಾರತ ದರ್ಶನ ಆದಿಪ್ಪಾಡು MC ಆದಿಪ್ಪಾಡು ನಮ್ಮ ಊರೇಳದಲ್ಲಿ ಎಕ್ಸಾಂಪಲ್ ಒಂಜಿ ನಮ್ಮಿಟ್ಟು ಆಟ ಸ್ಪೆಷಲ್ ಆದಿತ್ತು ನಂಚಿನ ಒಂಜಿ ಆಟ ಸಂಜೆ ಸರ್ ಪಂಡೆ ಇರುತ್ತೆ ಟೈಮಿಂಗ್ ವಿಷಯ ಒಂಜಿ ಪಂಡೆ ನಮ್ಮ ಟೈಮಿಂಗ್ ವಿಷಯ 20 ನಿಮಿಷ 5 ಸೆಕೆಂಡ್ ಜಾಸ್ತಿ ಆದಿತ್ತು ನಮ್ಮ 14 ನಿಮಿಷ 55 ಸೆಕೆಂಡ್ ಗುಂತಾದಿತ್ತು
ಅಕಲ ಎಂಸಿ ದಾದ ಮಂದಿರ ಬಂಡ ನಮಕ್ ಬೆಲ್ಲಾಯಿ ಬೊಕ್ಕಲ ಅಕಲ ಎಂಸಿನ ಕಂಟಿನ್ಯೂ ಮಂತಿತ್ತೇರಿ ಅಲ್ಪದ ಬಜ್ಪೆದ ಒಂಜಿ ವ್ಯವಸ್ಥೆ ದಾಖಲೆ ಅಂಚಾದ ನಮ್ಮ ಒಂಜಿ 5 ಸೆಕೆಂಡ್ ಜಾಸ್ತಿ ಆಂಡ ನಮಕ್ ಮುರಣಿ ದಾಯಕ ಬೇಜಾರಾಂಡ ಪಂಡ ನಮ್ಮ ರಾತ್ರಿ 16 ಗಂಟೆ 1 ಗಂಟೆ ಮುಟ್ಟ ಮೂಲ ಪ್ರಾಕ್ಟೀಸ್ ಮಾಡ್ತದೆ ನಮ್ಮ ಆತ ಪರಿಶ್ರಮ ಬಾಡ್ದು ಆ ಪರಿಶ್ರಮಕ್ಕೆ ನಂಗೆ ಬೆಲೆ ತಿಳಿದು ನಾನು ಖಂಡಿತವಾದಿಲ್ಲ ನಂಗೆ ಬೇನೆ ಪುನಃ ಸತ್ಯ ದಾಯಕ ನಂಗೆ ಬಂಡ ಎಂಗ್ಲಿತ್ತೆ ಬತ್ತದ ಒಂಜಿ 5 ವರ್ಷ ಈ 10 ವರ್ಷ ಬನ್ಸಂಗ ಬತ್ತ ಎಂಗ್ಲಿತ್ತೆ ಏರ್ ಪೂರ ಮೂಲ ಬನ್ಸಂಗಡ ಉಲ್ಲ ಎಂಗ್ಲೊಂಜಿ ಫ್ಯಾಮಿಲಿ ಲೆಕ್ಕ ಪ್ರತಿ ಒಂಜಿ ವಿಷಯ ಎಂಗ್ಲೊಂಜಿ ಫ್ಯಾಮಿಲಿ ಲೆಕ್ಕ ಅಂಚಾದ ನಮ್ಮ ಜೋಗುಲು ಕಣ್ಣೀರು ಪಾಡ್ನಾಗ ನಂಗೆ ಬೇಜಾರಪ್ಪನಂಚಿನ ಸಹಜ ಅಂಚ ಪನೊಂದು ನನ ದುಂಬುಗಲ ಎಂಗಲ ಸಂಘದೊಟ್ಟಿಗೆ ಉಲ್ಲ ಯುವ ಸಮಾಜನ ನನಾತ್ ಗಟ್ಟಿ ಮಲ್ಪಡುದಿಲ್ಲ ನನಾತ್ ಕಾರ್ಯಕ್ರಮನ ಮಲ್ಪಡುದಿಲ್ಲ ಪೂರ ಯುವಕರ್ನ ಯುವತಿಯರ್ನ ಸಹಕಾರ ನಂಕ ಬೋಡು ಅಂಚಾದ ಏರೇಡ್ದಲ್ಲಿ ಏನಾರ್ದು ಒರಿಯಡ್ದು ಆಪುಣ ನಂತ ಸಂಘ ಯಾನಿಜ್ಜಿನಲ್ಲ ಸಂಘ ನಡಪುಣ ನಿಶಾಂತ ನಿಜ್ಜಿನಲ್ಲ ಸಂಘ ನಡಪುಣ ಅಂಚಾದ ನಮ್ಮ ಪೂರ ಯೂನಿಟ್ ಆದಿತ್ತನ ಪೂರ ಒಂಜಾದಿತ್ತನ ಖಂಡಿತವಾದ ನಮ್ಮ ದುಮ್ಮದ ದಿನಟ್ ನನಾತ್ ಕಾರ್ಯಕ್ರಮ ಮಲ್ಪೆರೆ ನನಾತ್ ಪೊರ್ಲದ ವೇದಿಕೆ ಕಲ್ಪಿಸ ನಂಗೆ ಸಾಧ್ಯ ಆಪುಣದು ಪನೊಂದಿಲ್ಲ ಅಂಜನೆ ಈತ ಈ ಪೊರ್ಲಗಂಡದ ಕಜ್ಜಗು ಬತ್ತಿನಂಚಿನ ನಮ್ಮ ಸಂಘದ ಗುರ್ಕಾರ್ ಲೈನ್ ಅಂಜಿನ ಶ್ರೀಯುತ ರವೀಂದ್ರ ರೈ ಕಲ್ಲಿಮಾರು ಮೆರಗು ಉಡಲ್ದಿಂದಿನ ಸೊಲ್ಮೆನ ಸಲ್ಲಿಸ ಅಂಜನೆ ನಮ್ಮ ಸಂಘದ ಮಾಜಿ ಅಧ್ಯಕ್ಷರ ಐನಂಚಿನ ಜಯರಾಮ್ ಶಾಂತ ಮೇರೆಗೆಲ್ಲ ಉಡಲ್ದಿಂದಿನ ಸೊಲ್ಮೆನ ಸಂದೇಶ ನಮ್ಮ ಸಂಘದ ಕುಡಂಜಿ ಮಾಜಿ ಅಧ್ಯಕ್ಷರು ಶ್ರೀಯುತ ಜಿತೇಂದ್ರ ಶೆಟ್ಟಿ ತಲಪಾಡಿ ಗೊತ್ತು ಮೇರೆಗೆಲ್ಲ ಉಡಲ್ದಿಂದಿನ ಸೊಲ್ಮೆ ಸಂದ ನಮ್ಮ ಸಂಘದ ಕುಡಂಜಿ ಮಾಜಿ ಅಧ್ಯಕ್ಷರು ಸುರೇಶ್ ರೌಟ ಕಕ್ಕೆ ಮಜಲು ಮೇರೆಗೆಲ್ಲ ಉಡಲ್ದಿಂದಿನ ಸೊಲ್ಮೆನ ಸಂದೇಶ ಪ್ರಸಾದ್ ರೈ ಕಲ್ಲಿಮಾರು ಮೇರೆಗೆಲ್ಲ ಉಡಲ್ದಿಂದಿನ ಸೊಲ್ಮೆನ ಸಂದೇಶ ನಮ್ಮ ಕೊರಿಯೋಗ್ರಾಫರ್ ನಕಲು ಸಂಜಯ್ ಸಾಲಿಯಾನ್ ಬೊಕ್ಕ ರಕ್ಷಿ ಶೆಟ್ರ್ ಬೇರೆಗೆಲ್ಲ ಉಡಲ್ದಿಂದಿನ ಸೊಲ್ಮೆನ ಸಂದೇಶ ಅಂಚನೆ ನಮ್ಮ ಸಂಘದ ಮಾತಾ ಪದಾಧಿಕಾರಿ ನಕಲಿಗಳ ಉಡಲ್ದಿಂದಿನ ಸೊಲ್ಮೆನ ಸಂದೇಶ ಒಂದು ನಮ್ಮ ಈ ಕಜ್ಜಗು ಡಾನ್ಸರ್ಸ್ ನಕಲಿನ ಬತ್ತಿನಂಚಿನ ಪೂರೇರಿಗಳ ಉಡಲ್ದಿಂದಿನ ಸೊಲ್ಮೆನ ಸಂದೇಶ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಸಹಕಾರ ಮಂದಿನ ಪ್ರತಿಯೊರೆಗಳ ಸೊಲ್ಮೆನ ಸಂದೇಶ ಈ ಕಜ್ಜಗು ಮುಗಿತನದ ಚುಕ್ಕೆ